ನಾನು ಡಿಗ್ರಿ ಮುಗಿದು ಫಸ್ಟ್ ಮಂತಿನ ಬೇಲೆನೇ ಮದುವೆ ಕೇರಳನಲ್ಲಿ ಏನು ಜಾಬ್ ಮಂತೆ ಜಾಮ್ ಫಸ್ಟ್ ಮದುವೆ ಅಂತೆ ಅಷ್ಟಮಿ ಚೌತಿ ಮಾರ್ನಮಿ ದೀಪಾವಳಿ ತುಳಸಿ ಪೂಜೆ ವಾ ಕಲಾವಿದೆ ಎಂದು ಏರು ತನೊಂದಾನ ರಂಗಮ ಗರ್ಪದ ನನ್ನ ಲೈಫ್ ಈ ಫಂಕ್ಷನ್ ಉಳಿಜ್ ಆ್ಯಕ್ಚುಲಿ ಡಿಗ್ರಿ ಆಪ್ನ ಟೈಮ್ ಯಾನು ನನ್ನ ಮದುವೆ ಟೈಮ್ ನಾನು HDFC ಬ್ಯಾಂಕ್ ಇತ್ತೆ ಜಾಬ್ HDFC ಎಂಪ್ಲಾಯ್ ಬ್ಯಾಂಕ್ ಅದ ಸೊ ಇನ್ನಿತ್ತು ನಂಗೆ ಕೊಂಚ 1 ಲಕ್ಷ ಸಂಬಳ ಇತ್ತದು ಅಂದ ಇಟ್ಟು ಕುಡ್ಲಾಡಿತ್ತ ಏತ್ ಚಾನಲ್ ನಮ್ಮ ಕುಡ್ಲ ಬುಡ್ದು ಆಲ್ಮೋಸ್ಟ್ ಬತ್ತಿನ ಮಾತ ಚಾನಲ್ ಏನು ವರ್ಕ್ ಮಂದೆ ಈಗ ನಂಬರ್ ಜರ ಗೊತ್ತು ಜನ ಯಾನು ಒಂಜಿ ಸ್ಕ್ರಿಪ್ಟ್ ಮಂತದ್ದು ಬಲಿ ಬರೋಂದಿತ್ತೆ ಫಿಲ್ಮ್ ಅನ್ಪೊಡು ನವೀನ ನಡಬಹುದು ಪಾತ್ರದಲ್ಲಿ ಇತ್ತ ಲೀಡ್ ರೋಲ್ ಆದ್ರೆ ಏನು ಇಲ್ಲಡ ಬತ್ತೆ ಒಂದು 2 ದಿನ ನನಗೆ ಹೆಂಗೆ ಕಾರ್ನ ಪ್ರೊಡ್ಯೂಸರ್ನ ಕಾಲ್ ಬರ್ತೇನೆ ನನ್ನ ಇರ್ನ ಫಿಲ್ಮ್ ಮನ್ಪಗೆ ಹೆಂಗೆ ಪುಡೊಂಜಿ ಜನ ಬತ್ತೀರಿ ಕಾರಣ ಜಡ್ಡೆ ಕಾಲೇಜಿದ ಸ್ಟೋರಿನಿಗೆ 20 ಲಕ್ಷ ಡಾಪ್ನಿಗೆ ಎಂಚ ಬರ ಬಂಡೀರು ಪಿಕ್ಚರ್ ಏಮನ್ ಬೇರೆ ಎನ್ನ ಪಿಕ್ಚರ್ ಬೈದು ಜಸ್ಟ್ ಮಿಸ್ ಆಯ್ತು ಒಂಜಿ ಬೇತೆ ಜನ ಬತ್ತದು ಏನು ತಪ್ಪದು ಬರ ಬೇತೆ ವಿಷಯ ನಾವು ಅನ್ಯ ಮಂದಿಜಿ ರಂಗೋಡು ಸಪೋರ್ಟೇ ಮಂದೆ ಇನ್ನಕ್ಕೆ ಇರು ಮಲ್ಲ ಕಲಾವಿದ್ರೆ ಕೆಲವರು ಉಪ್ಪೇರು ಅಕ್ಕಳು ಮಲ್ಲ ಜನ ಇರಲ್ಲ ಅಲ್ಪ ಒಂಜಿ ಪಾಯಿಂಟ್ ಎನ್ನಲ್ಲ ಉಂಡು ಬಂದ್ಬಿಡ ಯಾನ ತಿಗಲ ಬಿಡ್ದು ಬಂದ್ಬೆ ಪುದರ್ ಬಂದ್ಪುಜಿ ಗೊತ್ತುಂಡು ಹೆಂಗೆ ಗೊತ್ತು ಸೊ ಆ ತೂಪನ ಆಗಿತ್ತು ಆಗಲ ಗೊತ್ತು ಯಾನ್ ಮೇರ್ನೊಟ್ಟಿಗೆ ಹೆಂಗೆ ಸಪೋರ್ಟ್ ಮಂದೆ ಸೊ ಮಂದೆ ಇತ್ತೈತೆ ಪೊಸತ್ತು ಬೈದು ನಕ್ಳು ಡೆಡ್ಡೆ ಕಲಾಜ್ ನಕ್ಳು ಯಾಕಂದ್ರೆ ನಮ್ಗೆ ಖುಷಿ ಅವ್ ನಾವು ಎಂಕ್ಲೆಗೆ ಹಾಪು ಮಕ್ಕಳು ನಮ್ಮ ಎಡ್ಡೆ ಮಲ್ಪೇರ ಉಪ್ಪು ನಮ್ಮ ನಿಜವಾದ ಪ್ರತಿಭೆ ಎತ್ತದು ಉತ್ತುಂಗ ಬತ್ತಿನ ಏನತ್ತು ನಾವು ಖುಷಿ ಆಪ್ನು ಕೈ ಅಕ್ಲೆ ಒಂದು ಏರು ಪುಷಪ್ ಬಂದಿರ್ಪೇರು ಸಬಳ ಅಕ್ಲಿನ ಮರತದ್ದು ಆಯ್ನ ಗುರ್ತಜ್ಜಂದಿಲ್ಲಕ್ಕ ಮೇರೆ ಪರತ ತೂನಾಗ ಬೇಜಾರಾಪ್ನು ಅಯ್ಯಪ್ಪ ಸ್ವಾಮಿಲೇನ ಕಥೆಯನ್ನು ಪಂಡರನ ಕಾರ್ಣಿಕದ ಬಗ್ಗೆ ಹಿರೇಗಾತಿನ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಎಲ್ಲ ಪಂಡರ್ ನೆಕ್ಸ್ಟ್ ದಾದಾಂಡಲ ಪನ್ಪುನಿ ಬಂದನ ಪ್ರಶಾಂತ್ ಸೀಕೆನ ಜರ್ನಿ ನಡತಿನಂಚಿನ ಘಟನೆಲದ ಬಗ್ಗೆ ದಾದಾಂಡಲ ವಿವರಣೆ ಕೊರಲಿ ಜೊತೆ ಲೈಫ್ ಟರ್ನ್ ಆಪ್ನೇಪ ಬಂದದೆ ಯಾನ ಯಾಕಂದ್ರೆ ಮನೆಗೆ ಏನು ಕಾಲೇಜ್ ಟೈಮಡು ಏನು ಫುಲ್ ಆ್ಯಕ್ಟಿವ್ ಪಂಡ ಹಿಂಗೆ ಪುರ್ಸೋತೆ ಇಜ್ಜಿ ಇಮೇಟ್ ಕಾಂಪಿಟೇಷನ್ ಇಮೇಟ್ ABPದ ವರ್ಕ್ಸ್ ಪೂರ ಏನು ಪಂಡ ಯೂನಿಯನ್ ಇರ್ತದೆ ಕಾಲೇಜ್ ಯೂನಿಯನ್ ಪೂರ ಆ್ಯಕ್ಟಿವ್ ಮೆಂಬರ್ ಏನು ಐತೆ ಡೇಟ್ ಇರಾಗ ಒಂದು ವಿಷಯ ಗೊತ್ತಿದೆ ಏನು ಆ್ಯಕ್ಚುಲಿ ಪವರ್ ಲಿಫ್ಟರ್ ಏನು ಸ್ಪೋರ್ಟ್ಸ್ ಇಜ್ಜಿ ಆ ಕೆಲವರಿಗೆ ಹಾಂ ಅಂದಂದು ಏನು ಆ್ಯಕ್ಚುಲಿ PUC ಇರೋದು ಸ್ಟಾರ್ಟ್ ಮಾಡ್ದೆ ಏನು ಸ್ಟೇಟ್ ಬುಕ್ ಯೂನಿವರ್ಸಿಟಿ ಲೆವೆಲ್ ಪವರ್ ಲಿಫ್ಟರ್ ಏನು ಅವು ಎಂಚ ಸ್ಟಾರ್ಟ್ ಏನು ನಾನು ಕಾಲೇಜ್ ರೂಪನಾಗ PUC ಎಂಕಲ್ಲ ಎನ್ನ ಆತ್ಮೀಯ ಮಿತ್ರರನ್ನ ಪನೊಲಿ ಗುರುಕುಲು ಪನೊಲಿ ತುಳಸಿದಾಸ್ ಸ್ಕೂಲೂರು ಆರ್ಲತ್ತೊಂದು ಪ್ರೇರೆಗ್ಲ ಟ್ಯಾಂಕ್ಸನ್ನು ಇದು ತೊಗೊಂಡಿತ್ತನ ಸೊ PUC ಅನ್ನ ಇದೆ ಮಾರೆ ಟೈಮ್ ವೇಸ್ಟ್ ಅನ್ಪ ಬಲ ನೆಕ್ಲ ಬಲ ಅಂಚೂರು ಆರು ಅಕ್ಕಲ ಫ್ಯಾಮಿಲಿ ಫುಲ್ ಇದೆ ಗೊತ್ತು ತೋರ ಬಕ್ಕ ಏನಂಚೂರು ಮೆನ್ಷನ್ ಬ್ರೇಕ್ ಚೂರು ಫೋರ್ಸ್ ಜನ ಆದಿತ್ತದೆ ಅವ್ರನ್ನ ಫ್ಯಾಮಿಲಿ ಫುಲ್ ಪುರಂದರದಾಸ್ ಸ್ಕೂಲೂರು ದೇವದಾಸ್ ಸ್ಕೂಲೂರು ಕನಕದಾಸ್ ಸ್ಕೂಲೂರು ಅಕ್ಕಳು ಫುಲ್ ಸ್ಪೋರ್ಟ್ಸ್ದ ಫೀಲ್ ಹಾಕಲು ಇಟ್ಟು ತುಳಸಿದಾಸ್ ಸ್ಕೂಲೂರು ಎನ್ನ ಕ್ಲಾಸ್ ಇತ್ತೇರು ಅಕ್ಕಲ್ಲ ಲಾಸ್ಟ್ ಟೈಮಿಗೆ ಆರು ಸ್ಟೇಟ್ ಲೆವೆಲ್ ಅಡ್ಡೆ ಅಚೀವ್ ಮಂದಿರು ನಮ್ಮ ತುಳುನಾಡದ ಬಾರಿ ಪುಗಾರ್ತದ ತುಳುನಾಡದ ವರ್ಲ್ಡ್ಗೆ ರೀಚ್ ಆಯ್ನಚಿಂದ ಬಾಲಂಜನೆಯ ವ್ಯಾಯಾಮ ಶಾಲೆ ಬಂದ್ರು ಬಾರಿ ಮಲ್ಲ ಪುದರ ಇದು ಸ್ಪೋರ್ಟ್ಸ್ ತಕ್ಕಲೆ ಗೊತ್ತಪ್ಪು ನಮ್ಮ ವಿಶ್ವ ಮಟ್ಟಾಗ ಪವರ್ ಲಿಫ್ಟರ್ ನಕ್ಲೆ ಮಲ್ಲ ಸಾಧನೆ ಮಂದಿ ನಕ್ಲು ಏರನ್ಕೆಂಡ ಬಾಲಂಜನೆ ದಕ್ಕಲು ಸ್ವಲ್ಪ ಪುಟ್ಟಣ್ಣೆ ಅದಪ್ಪು ಸತೀಶ್ ಕುದ್ರೋಳಿ ಸರ್ ನಕ್ಲು ಬರ್ಲಿರಿ ಆ ಗರಡಿಗೆ ನಾನು ತುಳಸಿದಾಸ್ ಸ್ಕೂಲೂರು ಪನ್ಪುನಾರ್ ಲೆತ್ನ ಕೊನೆಯರು ಹಲ್ಪಾರ್ದು ಹೆಂಕಲ್ಲ ಈ ಕಾಲೇಜ್ ನಡುಟು ಅಪ್ಪಾಗ ಅತಿ ಇಂಟ್ರೆಸ್ಟ್ ಇತ್ತಿಜಿ ಕಾಲೇಜ್ ನಡುಟು 60 ಕೊನೋಪುನು ಎಕ್ಸಸೈಸ್ ಮನ್ಪನು ವ್ಯಾಯಾಮ ಮನ್ಪನು ಅಂಚ ಮಂದಿ ಬಕ್ಕ ನಮ್ಮ ಮಕ್ಳು ಉಮೇದು ಪುರ ಸರ್ ನಾವು ವೇಟ್ ಹಾಕಿನಾಗ ಬರ ಸೊ ಯೂನಿವರ್ಸಿಟಿ ಲೆವೆಲ್ ಮತ್ತೆ ಸುಮಾರು ಕಾಂಪಿಟೇಷನ್ ಇದು ಬಕ್ಕ ಸ್ಟೇಟ್ ಲೆವೆಲ್ ಸುಮಾರು ದಾವಣಗೆರೆ ಬ್ಯಾಂಗ್ಳೂರು ಇಂಚು ಪುರ ಪೋಯ ಬಟ್ ಐದು ಬಕ್ಕವೇನೆ ಡಿಸ್ಕಂಟಿನ್ಯೂ ಮಂತೆ ಸೊ ಯಾನೊಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಅಂದ ಇಲ್ಲಿ ಮಟ್ಟಿಡ್ ಸ್ಟೇಟ್ ಲೆವೆಲ್ ಮುಟ್ಟ ಏನು ಪೋತೆ ಬಟ್ ದಾಯಿಗೆ ಡಿಸ್ಕಂಟಿನ್ಯೂ ಅಂತ ಡಿಸ್ಕಂಟಿನ್ಯೂ ದಾಯಿ ಬಂದ ಕಾಲೇಜ್ ಅನ್ನಗನೆ ಏನೊಂಜಿ ಡೇಟ್ ಒಂಜಿ ಪ್ರೇಮ ಕತೆ ಸ್ಟಾರ್ಟ್ ಅನ್ನೇನು ಪ್ರೇಮ ಫುಲ್ ಡೀಟೇಲ್ಸ್ ಫಂಡ್ ಇರು ಪಿಕ್ಚರ್ ಅನ್ಪಾರು ಪ್ರೇಮ ಕತೆ ಸ್ಟಾರ್ಟ್ ಅನ್ನೋದಲ್ಲ ಎಂಗ್ಳು ಅಂಚದಲ್ಲ ಐಜಿ ಪ್ರೇಮ ಕತೆ ಪ್ರೀತಿ ಮಂತ ಇಲ್ಲಾಡು ಗೊತ್ತಾಂಡು ಇಲ್ಲಾಡು ಒಪ್ಪಿಯರು ಬರೀ ಪೊರ್ಲೋಡು ಮಾತೆಲ್ಲ ಸೇರಿದ ಮದಿ ಮಾಡಿ ಇನ್ನು ಒಟ್ಟಿಗೆ ಪೊರ್ಲೋಡು ಲೈಂಗು ಗೀತೆ ವಿಷಯ ಎಸ್ ಮ್ಯಾರೇಜ್ ಒಂಜಿ ವಿಷಯ ಏನು ಬರಲಣ್ಣ ಇತ್ತ ಲವ್ ಬರ್ಚಿ ಮ್ಯಾರೇಜ್ ವಿಷಯ ಏನು ಬರಲ್ಲ ಇತ್ತೆ ಮದಿಮೆ ನಗ ಇರೆಗೆ ಏತು ಪ್ರಾಯ ಆ ನಿರ್ಧಾರ ಎಂಚದೆ ತೊಂಡರು ಅದು ಏತು ಪ್ರಾಯಗಂಡ ತಿಳಿಪಾರೆ ನಾನು ಡಿಗ್ರಿ ಮುಗಿದು ಫಸ್ಟ್ ಮಂತಿನ ಬೇಲೆನೇ ಮದಿಮೆ ಕೇರಳನಲ್ಲಿ ಏನು ಜಾಬ್ ಮಂತೆ ಜಾಮ್ ಫಸ್ಟ್ ಮದಿಮೆ ಅಂತೆ ಡಿಗ್ರಿ ಇದೆ ಆತದು ಮದಿಮೆನೇ ಮದಿಮೆ ಅದು ಜೋಕ್ಲೆ ಐದು ಪಕ್ಕ ಊರು ಹೆಚ್ಚು ಒಂಜಿ ಸ್ಟಾರ್ಟ್ ಮದಿಮೆ ಅದು ಪೂರ ಸ್ಪೀಡ್ ಆತನು ಮದಿಮೆ ಅಂತ ಬಂದಾಗಲ್ಲ ಒಂಜಿ ಸೇವಿಂಗ್ಸ್ ಬಂದು ಬೋರ್ಡು ಆ ಒಂಜಿ ಕಷ್ಟಲ್ಲ ಇದ್ದದ ಅದನ್ನು ನೆನಪು ಅಂತ ದೇರ ಜನ ಲೈಫ್ ಯಾನು ಇನ್ನಿ ಮುಟ್ಟಲ್ಲ ಹೆಂಗ ಈಗ ನಾಚಿಗಜ್ಜಿ ಯಾನೊಂಜಿ ಸೇವ್ ಮಂದಿ ಇತ್ತು ನಮ್ಗೆ ದಾಲಜ್ಜಿ ಎಂಡ ಇನ್ನಿಕ್ಲ ದಾಲಜ್ಜಿ ಏನು ಏಕ್ದಿನ ಸುಲ್ತಾನ ಒಂಜಿ ಓರ್ಡು ಗೊತ್ತಿದೆ ಸೊ ಹೆಂಗೆ ಕಾಸು ಬರ್ಬೋದು ಗಮ್ಮತ್ ಮನ್ಪ ಲೈಫ್ ಎತ್ತಿತ್ತು ಫಂಡ್ ಉಂಡು ಜಾಗೆ ಬಿತ್ತಲು ದಾಲಜ್ಜಿ ನಮ್ಮಡ ಉಪ್ಪುನೊಂಜಿ ಬೈಕ್ ಒಂಜಿ ಕಾರು ಒಂಜಿ ಇಲ್ಲು ಒಂಜಿ ಇಲ್ಲಡು ಲಾತಿ ಬಕ್ಕದಲ್ಲ ಮಂತಿದ್ದ ಅಪ್ಪಗಳು ಇತ್ತಿಜಿ ಅಪ್ಪಗೆ ಜಾಲಿ
ಅಂಡ ದೇವರನೊಟ್ಟಿಗೆ ಇರ್ತಾರೆ ಅವನ ಅಂಜಿ ರಡ್ಡು ಪುದರ್ ಕಡೆ ಪಂಡತೀರಿ ಅಲ್ಪ ಕುಲೊಂದು ಸೊ ಅವು ಶಕ್ತಿ ಆ ರಡ್ಡು ಪುದರ್ ಇಂಕೊಂದು ಇಂಜಿನ ಪೇರ ಬಾಡಿ ಗಾರ್ಡ್ ಲೆಕ್ಕಲ್ಲ ಇಂಕೋ ಎನ್ನ ಫುಲ್ ಲೈಫ್ ಪ್ರೊಟೆಕ್ಷನ್ ಬಂದಿನ ಶಕ್ತಿಲು ನಾನು ದಾಲೆ ಜಾನ್ ಸೋತ ಸುನ್ನಲ್ಲ ಸ್ವಾಮಿ ದೇವರ ಸ್ವಾಮಿ ಯಪ್ಪ ಬನ್ನ ಟಪ್ಪಕ್ಕ ಅಕೌಂಟ್ ಕಾಸು ಬರ್ಲಕ್ಕ ಅವು ಮ್ಯಾಜಿಕ್ ಆಪ್ ನನ್ನ ಲೈಫ್ ಬಿಡು ಅವು ರಡ್ಡು ಎನ್ನ ಸೀಕ್ರೆಟ್ ಲೈಫ್ ದ ಸ್ವಾಮಿ ಅಜ್ಜಲ್ಲ ಸ್ವಾಮಿ ಅಪ್ಪಲ್ಲ ಈ ರಡ್ಡು ಪುದರ್ ಅನ್ನಗ ಫುಲ್ ಆಪುನು ಅಕೌಂಟ್ಲ ಫುಲ್ ಆಪುನು ಹೆಲ್ಪ್ಲ ಬರ್ಪುನ ಹಾಯ್ ಬರ್ಪಿ ಮೇಲೆ ಪೂರ ಇರ್ಪೆ ಅವು ಮ್ಯಾಜಿಕ್ ದಾದಾನಲ್ಲಿ ತೇರ್ನ ಮದಿಮೆಗೀರ್ ಮಂದಿನ ಸರ್ಕಸದ ನೆನಪುಂಡ ಕಾಸು ಒಟ್ಟು ಮನ್ಪೆರೆಗ ಆತನ ಮದಿಮೆಗೆ ಲೆಪ್ಪರೆ ಐತೊಂಜಿದಾಲ ಸ್ಟೋರಿ ಮದಿಮೆಗೆ ಬಂದಂದೆ ಕಾಸು ನಮ್ಮಡ ಮದಿಮೆಗೆ ಫಿಕ್ಸ್ ಆಂಡ್ ಹೊರೋಪಿಯರ್ ಹಾಲ್ ಔಲಾಡು ಕೂಳೂರು ಚರ್ಚ್ ಹಾಲ್ಡೆ ಮದಿಮೆ ಕಾಸು ದಾದ ನಮ್ಮ ಕಾಸು ದಾಜಿ ಲಾಸ್ಟ್ಗೆ ಎನ್ನ ದೊಡ್ಡಮ್ಮ ಇರ್ತಾರೆ ಅಮ್ಮನ ಅಕ್ಕ ಸೇನಪ್ಪಗೆ ಬಂದ ಜಾಬ್ ಹೋನಿತ್ತು ಜೊತೆ ಡಿಗ್ರಿ ಅದು ಮದಿಮೆನೆ ಇದು ಅಲ್ಲ ಅಜ್ಜಿ ನಮ್ಮಡ ಎನ್ನ ದೊಡ್ಡಮ್ಮ ಜವಾನಿ ಜಕ್ಕಡಿ ಜವಾನಿ ಫಿರ್ಚಿ ಒಂಚೂರು ಜಾಸ್ತಿ ತಿನ್ನದೆ ಆ ಜವನೆ ಎನ್ನ ದೊಡ್ಡಮ್ಮ ಅಮ್ಮನ ಅಕ್ಕ 10,000 ಫಸ್ಟ್ ಅಮೌಂಟ್ ಅಪ್ಪಾಗ ಎನ್ನಾಗ 10,000 ಬಾಲೆ ತೂಲ ದಾಲಾಪ ಜಡ್ಡೆ ಮಂಡೆ ಚೆನ್ನ ಕೊರಿಯರು ಅದು ಕೊರಿಯರ್ ಇವತ್ತು ಏನಾಗಂಡೆ ಸ್ವಾಮಿ ಅಪ್ಪ ಬರೀ ಬತ್ತೆ ವರಿ ಕೊರಿ ಅಯ್ಯವ ಚಮತ್ಕಾರ ನಮ್ಮ ಲೈಫ್ ಇನ್ನೇ ಮುಟ್ಟಲ್ಲ ಚಮತ್ಕಾರ ಹೇಳ್ತೀನಿ ಏರನ್ನೆಲ್ಲ ಸ್ವಾಮಿ ಬೇತೆ ರೂಪಾಯಿ ಬರೋದಿತ್ತೇರು ಸೊ ಮದಿಮೆ ದೇವ್ರ ದೈಟ್ ಫೊರ್ಲುಡಾಂಡ್ ಒಂಚೂರು ಸಾಲ ಸಂದರ್ಭ ಒಂಚೂರು ಬಂಗ ಬತ್ತ ಬೊಕ್ಕ ಕ್ಲಿಯರ್ ಮಂತ ಅಡಿಗೆ ಕ್ಲಿಯರ್ ಅಂಡವ ಬಂಗ ಮಸ್ತ್ ಬೈದ ಸ್ಟೋರಿ ಇತ್ತೈರು ಇಲ್ಲದಕ್ಲೇನು ಒಪ್ಪಾಯರ್ ಮದಿಮೆ ಆಂಡಂದು ಪಂಡರ್ ಬಟ್ ಇತ್ತಂಜಿ ಪೊಣ್ಣಗ ಮದಿಮೆಯರ ಅನ್ನಗಾಕನ ಇಲ್ಲದಕ್ಕಲು ಫಸ್ಟ್ಗೆ ಏನು ಆಂಡ್ ದಾದ ಮಂತೊಂದಿರ್ಲಿ ನೀನೇನ ಎಂಚ ತೂವೋನುವೆ ಪಂಡದ ಇರು ಪಂಡರ್ ಮಂತಿ ಇತ್ತಿನ ದಾಲೆಜ್ಜಿ ಸೇವಿಂಗ್ಸ್ ದಾಲೆಜ್ಜಿ ಅಪ್ಪ ಗಾಯಿಲಕ ತಗೊಳ್ ಒತ್ತಂಡರ್ ಮದಿಮೆ ಆಂಡ್ ಪೊಣ್ಣು ಇರ್ನ ಇಲ್ಲಗ ಬತ್ತಿ ಹಿಡ್ದಕ್ಕ ಕಲಾವಿದ ಜೀವನ ಐತ ಒಟ್ಟಿಗೆ ಸಂಸಾರ ಎಂಚ ಹ್ಯಾಂಡಲ್ ಒಂದು ಬೋಂಡು ನಿಜ ಬಂದೆ ಫಸ್ಟಿಗೆ ಪೂರ ಒಂಚೂರು ಆಸೆ ಬಂದ್ರೆ ಅಮ್ಮ ಇದು ಏರ್ಲ ಹೊಡಿಜಿ ಪೊನ್ನನ್ ಕೊರ್ಪನ ನಮಗೆ ಗೌರ್ಮೆಂಟ್ ಜಾಬ್ ಉಪ್ಪುಡು ಸಂಚ ಪೂರ ಆಸೆ ಉಪ್ಪುಡು ಸೆಟಲ್ ಉಪ್ಪುಡು ಬಟ್ ಎನ್ನ ಮಾಮಿ ಇಲ್ಲ ಮಾಮೂಲ ನಿಜವಾದ್ಲ ದೇವರು ಪನೊಲಿ ಎಡ್ಡೆ ಜನ ಕುಲ ಬೆಸ್ಟ್ ಜನ ಎನ್ನ ಮಾಮೂಲ ಕುದುರೆ ಎನ್ನ ಮಾಮಿ ಸರೋಜಿನಿ ಮಾಮ ಸುಂದರನ್ನಿಂದ ಸೊ ಬೆಸ್ಟ್ ಜನ ದಿ ಬೆಸ್ಟ್ ಬಂಗಾರ ಬರೋದು ಅಂಚೆ ಜನಗಳು ಸೊ ಏನ ಬಾರಿ ಪೊರ್ಲುಡು ಒಂದು ಮಂತೇರು ಇನಿ ಮುಟ್ಟಲ್ಲ ಬಾರಿ ಒಂಜಿ ಏನ ಮರ್ಮೇಂದೇನು ಜೇರು ಮಗಲ ಕಪ್ಪೇರು ಎರಡು ಜನಲ್ಲ ಖುಷಿ ಇಟ್ಟಲ್ಲ ನಮ್ಮ ಬಂಗ ಉಪ್ಪುಂಡು ಏನು ಸುಳ್ಳು ಅನ್ಬೋದು ಎಂಗಳು ಖುಷಿ ಇಟ್ಟಲ್ಲ ಹ್ಯಾಪಿ ಇಡಲ್ಲ ಎಂಗಳು ಲಡೆ ಅನ್ಪ ಎಂಗಳು ಇತ್ತಲ್ಲ ಫೈಟ್ ಆಪುಂಡು ಚೊರೆ ಆಪುಂಡು ಒಟ್ಟಿಗೆ ಅಪ್ಪ ಸೊ ಲೈಫ್ ಅಂಚನತೆ ಪೊಕ್ಕಡೆ ಎಂಗಳು ಖುಷಿ ಇಟ್ಟಲ್ಲ ಹ್ಯಾಪಿ ಜೀವನ ಇರತ್ತೇನೋ ಅವು ದಾಲಜ್ಜಿ ಲಡೆ ಆಪುಂಡು ಇನ್ನು ಲಡೆ ಅನ್ನ ಮನದಾನಿ ರಾಜಿ ಅಪ್ಪ ಪಿರ ಲಡೆ ಅನ್ಪ ಸೊ ಲೈಫ್ ಐಕೆ ಅನ್ಪುನತೆ ಲಡೆ ನರಮನೆ ಎತ್ತದೆ ನಮಗೆ ಪೊಕ್ಕಡೆ ಕಡೆ ಹಾಪು ದೇವ ಎಂಗಳು ಕಲಾವಿದೈತೆ ಎಂಕಲ್ನ ವಿಷಯ ಜಾಸ್ತಿ ಲಡೆ ಆಪು ಫಂಕ್ಷನ್ ಪೂಜಾ ಒಂಜಿ ಲಡೆಯವರ ರೀಸನ್ ಬಂದು ನಿಕ್ಲೇನು ಬೇತದಾಲೇನು వచ్చి ಅಷ್ಟಮಿ ಚೌತಿ ಮಾರ್ನಿಮಿ ದೀಪಾವಳಿ ತುಳಸಿ ಪೂಜೆ ಪರ್ಬ ಅನ್ಪುನ ಎಂಗಳ ಲೈಫ್ ಇಜ್ಜಿ ಈ ಪ್ರತಿ ಪರ್ಬಗ ಇಲ್ಲದ ಕುಲ್ ದಾದಿನ ಬಂಡ ಪಂಜನ ಹಿಂಗೆ ಮಾಮಿಲ್ಲಾಡ್ ಪೋಡು ಹಿಂಗೆ ದೇವಸ್ಥಾನ ಪೋಡು ಹಿಂಗೆ ಕಡೆ ಪೋಡು ದೇವ್ರನ್ನ ಜಂಕ್ಲೆಗ ಆಪು ಯಾನ್ ವಾ ಕಲಾವಿದೆ ಎಂದು ಏರು ತನಂದಾನ ರಂಗಮ ಅರ್ಪದ ನನ್ನ ಲೈಫ್ ಫುಡ್ ಈ ಫಂಕ್ಷನ್ ಉಲೆಜ್ಜಿ ನೇಪ ನಾನಿಯೇ ಪ್ರೋಗ್ರಾಮ್ ಅಪ್ಪನ ಆನಿಯೇ ಡ್ರಾಮಾ ಅಪ್ಪನ ಪ್ಲಸ್ ಮೈನಸ್ ಎಂಗ್ಲೇಗೆ ಪ್ಲಸ್ ಇಲ್ಲದಕ್ಲೆಗೆ ಬೆಚ್ಚ ನಾವು ಅಕ್ಲೆ ನಿಜವಾದ ಅಕ್ಲೇನು ದೂರ ನಮ್ಮ ಖಂಡಿತ ನಿಜವಾದ ಈ ವೇದಿಕೆ ನೆನಪೆ ರಂಗಭೂಮಿಡ್ ಏರ್ ಮಾತ ಕಳೆದರು ವರ್ಕ್ ಬಂದಲ್ಲ ಅಕ್ಕನ ಮಿಸ್ಸಸ್ನ ಸೊಲ್ಮ್ಯಾ ಸಂದ ಇಲ್ಲದಕ್ಲೆಲ್ಲ ಖಂಡಿತ ಆತ ಸ್ಯಾಕ್ರಿಫೈಸ್ ಮಂತ್ ದುಪ್ಪಿರಕು ಲೈಫ್ ಯಾಪಂಡ ಕಲಾವಿದೆ ಪನ್ಪುನ ಈಗ ನಿಜವಾದ್ಲ ಬಂಗ ಆಗ ಒಂಜಿ ಆಯನ ಫ್ಯಾಮಿಲಿಗೆ ಲೈಫ್ ಕೊರೆ ಖಂಡಿತವಾದ್ಲ ಸಾಧ್ಯ ನಿಜವಾಯಿನ ಕಲಾವಿದಾಗ ಆಯನ ಫ್ಯಾಮಿಲಿಗೆ ಸರಿಯಾದ ಟೈಮ್ ಕೊರೆ ಸಾಧ್ಯ ಖಂಡಿತವಾದ್ಲ ಮಣ್ಣು ಬರ್ತದೆ ಬಂದ ಸೀಸನ್ ಟೈಮ್ ಡೈತೆ ಫಂಕ್ಷನ್ ಟೈಮ್ ಡೈತೆ ಆಗ ಪ್ರೋಗ್ರಾಮ್ ಉಪ್ಪು ಓಡೇ ಬರ್ಪೆ ಅಂಚ ಬಾಕಿ ಟೈಮ್ ಡೈ ಫ್ರೀ ಉಪ್ಪನಾಗ ಹಾಕ್ಲು ದಾದ ಬೇತೆ ವಿಸಿಟ್ ಇರ್ಬೇಕು ಅಂಚ ಪುರ ಲೈಫ್ ಉಪ್ಪು ಸೋಪಕಲ್ಲ ಡೈ ಚೊರೆ ಗಲ್ಟೆ ಪುರ ಬಕ್ಕ ಬೀರ ಸರಿ ಆಪ್ ಅಂಚ ಕಂಟಿನ್ಯೂ ಆಪು ಎಸ್ ಇರ್ನ ಧರ್ಮಪತ್ನಿನ ಬಗ್ಗೆ ಬಂದ ಎನ್ನ ಮಿಸ್ಸಸ್ ನಬುದರ್ ಜ್ಯೋತಿಂದು ಸೊ ಅವ್ರ ಟೀಚರ್ ಆದುಲ್ಲೇರು ತೊಂದರೆ ಅಜ್ಜಿ ಆರು ಆ ಪಾಪನೇ ಚೊರೆ ಮನ್ಪೇರೆ ಅನಿತ ಬಂದಿತ್ತು ಆ ವಿಷಯಕ್ಕೆ ಬರೋ ಚೊರೆ ಮನ್ಪೇರೆ ಬಕ್ಕ ಹಿಂಗೆ ಸಪೋರ್ಟ್ ಮಸ್ತ್ ಬಂದಿರಿ ಎನ್ನ ಲೈಫ್ ಫುಡ್ ನಮ್ಮ ಸುಲ ಅರ್ನಿತ್ತು ಅರ್ಲಟ್ಟಿ ತೋಂದಿತ್ತು ನರಿಗೆ ಶಾಕ್ ಅವಿ ನಿಂಚ ಬಂಡೆ ಅಂದು ಇಟ್ಟು ನೆಟ್ಟು ಧೈರ್ಯ ಪನ್ಕ ಲೈಫ್ ಫುಡ್ ಏನಾಡ ಮಸ್ತ್ ಚೊರೆ ಮಂತುಪ್ಪೆ ಮಸ್ತ್ ಕಿರಿಕಿರಿ ಅದುಪ್ಪು ಆರಿಂಗ್ ಕಿರಿಕಿರಿ ಅಂದರು ಬಟ್ ಎನ್ನ ಲೈಫ್ ಫುಡ್ ಯಾನ್ ಇಡಿಯತ್ರ ನರ್ನ ಕೊಡುಗೆ ಮಲ್ಲಣದೆ ಪಂಡಾರು ಎನ್ನ ಜೋಕ್ಲೆಂದು ಉಪ್ಪು ನೋಡಿ ಇಲ್ಲ ನಾರು ತೂಪುನೆ ಟೆಂಕ್ ಪಿದೆ ದಾಲ ಪೋಯರ ಅಪ್ಪು ಬಕ್ಕ ಯಾನಿ ಖಂಡಿತ ಇಜ್ಜೆ ನಮ್ಮ ಎದ್ದುಡು ಏತ್ನಲ್ಲ ಪಿರೋಡು ಈ ತಕ್ಕುಲು ಇಜ್ಜ ಅಂದೆ ಓಡಾನಿತ ಇಲ್ಲಡೆ ಊರು ಕೂಡ ಪೋನಾಗ ನಮಗೆ ಗೊತ್ತಾಕೊಂಡು ಮರ್ಲೆಲ್ಲ ಕಮ್ಮಿ ಕುಲ್ಲರ ಉಪ್ಪುನಾಗ ಚೊರೆ ಮಂದಪ್ಪ ಜನ ಪಕ್ಕಲ ಮೇಲೆ ನಿಜವಾದ ಇಲ್ಲಡು ಬೊಡಿದೀಪ ಅನ್ಪುನ ಅಲ್ಲಿ ಸರಿಟಿತ್ತನ ನಮ್ಮ ಲೈಫು ಸರಿಟು ಒಪ್ಪು ನಾನು ಓಪನ್ ಆದ ಪನ್ಪನೆ ಟೆಂಗ್ ನಾಚಿಗೆಜ್ಜಿ ಒಂಜಿ ಕಂಟ್ರೋಲ್ ಇದು ಕಂಟ್ರೋಲ್ ಆ ವರ್ಡ್ ಕಂಟ್ರೋಲ್ ಕಂಟ್ರೋಲ್ ಅನ್ನ ಅರ್ಥ ಕಂಟ್ರೋಲ್ ಇತ್ತು ಇದನ್ನ ಏರು ಓಲೋಲು ಕನ್ನಡವರ ಬಲಿಪುನ ಅವುಪುರದ ಜನ ಒಂಜಿ ಕ್ರಮೋಟು ಲೈಫ್ನ ಬದುಕರ ಒಂಜಿ ಕಾರಣ ಎನ್ನ ಬಡಿದಿ ಸೊ ಎನ್ನ ಬಡಿದಿ ತೊಂದಿನ ಲೇಗ್ಲ ನಮಸ್ಕಾರ ಮೂಲ ಸೊ ನಿರ್ದುಪ್ಪೆ ಇತ್ತನಿಕ್ ಮುಲ್ಪ ಟ್ಯಾಂಕ್ಸ್ ಪನ್ಪೆ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಂದ ಎನ್ನ ಲೈಫ್ಡು ಕಷ್ಟದ ಟೈಮ್ಡು ಏನ ಮಸ್ತ್ ಕಷ್ಟ ಒಪ್ಪನಾಗ ಬಹುಶಃನೊಟ್ಟಿಗೆ ಎನ್ನ ಬಡಿದಿ ಐತಿನತೆ
ಅವು ಪಿದೈದಕ್ಲೆ ಏರಿಯಾಗ ಪಿರೋದಕ್ಲೆ ಆ ಸೀಕೆ ಸೆಲೆಬ್ರಿಟಿ ಆ ವಿಶ್ವನ್ ಇಲ್ಲಾಡು ಗೊತ್ತು ನೇತ್ ನರಕ ಅವರನ್ನು ನಮ್ಮ ದಾಲಜ್ಜಿ ಸೊ ಅಪ್ಪಗೆ ಎನ್ನೊಟ್ಟಿಗೆ ಇತ್ತಿನಾರು ಎನ್ನ ಮಿಸ್ಸಸ್ ಅಂತ ಸೊ ಅವ್ರೇನು ಖಂಡಿತವಲ್ಲ ಮರಪೇರಜ್ಜಿ ಇದೆ ಏತು ವರ್ಷ ಮದುವೆ ಅದು ಮದುವೆ ಅದು 14 ವರ್ಷ ಸೊ ಡೇಟ್ ಬರ ನೆನಪು ಪೂಜೆ ಅದಕ್ಕೆ ಏನೋ ಚಿತ್ತು ಅವಾಗ ನೆನಪೇರು ಹಿಂಗೆ ಡೇಟ್ ಆಫ್ ಬರ್ತ್ ಮದುವೆ ಡೇಟ್ ಬರ ನೆನಪು ಪೂಜೆ ಇತ್ತೆ ಅರ್ನ ಒಟ್ಟಿಗೆ ಅದು ಜರ್ನಿ ಇಡು ಓವಣ್ಣಲ್ ಒಂಜಿ ಘಟನೆ ಮದ ಪೆರೆ ಆ ಪೂಜಿ ದಯಪಂಡಾಗ ಅಂಚಿನ ಒಂಜಿ ಟೈಮ್ ಉಡು ಇರ್ನ ಬೆರಿಸಾತು ಕೊಡ್ತೀರಿ ಬಂದಂಡ ದಾದಣ್ಣಲ್ಲ ಒಂದು ಸ್ಪೆಷಲ್ ಮೂಮೆಂಟ್ ಮಿಸ್ಸಸ್ನೊಟ್ಟಿಗೆ ಹೆಜ್ಜಿ ಮಿಸ್ಸಸ್ನೊಟ್ಟಿಗೆ ದಾದಿತ್ತುಲೆ ಯಾನ್ ಇತ್ತೆ ಜಾಬ್ ಮಂತೊಂದಿಲ್ಲ ಇತ್ತೆ ಆ್ಯಕ್ಚುಲಿ ನಾನು ಮಿಡ್ಲಿಡ್ ಬರೋ ಕೆಲವರು ಜಾಬ್ ಇತ್ತಿಜೇನೆ ಜಾಬ್ ಇಜ್ಜಂದ ಇಲ್ಲಾಡು ಬರುತ್ತೆ ಅಪ್ಪಗ ತುಲೆ ಜಾಬ್ ಇಜ್ಜಂದ ಒಂಜಿ ಇಲ್ಲಾಡು ಇಲ್ಲ ನಡಪೋನೆ ಜಾಬ್ ಇಜ್ಜಂದ ಇಲ್ಲಾಡು ಇತ್ತನ ಎತ್ತು ಬಂಗಪ್ಪನು ತುಲೆ ಪಂಡ ದಾ ಸೋರ್ಸೇಜ್ ಇನ್ಕಮ್ದಲ್ಲ ಅಪ್ಪಗ ಇಲ್ಲ ನಡಪನು ನಿಜವಾದ್ಲ ಬಡಿದೀವಂತಲ್ಲ ಅಪ್ಪಗ ಆ ಟೈಮ್ ಮುಡಿ ಏನೋ ಒಂಜಿ ಮ್ಯಾನೇಜ್ ಬಂದ ಕೊಂತಿರತ್ತ ಎಂಕಲ್ ಇಲ್ಲ ಎನ್ನ ಇಲ್ಲ ಮ್ಯಾನೇಜ್ ಬಂದ ಕೊಂತಿರತ್ತ ಸೊ ಗ್ರೇಟ್ ಅತೆ ಬೊಕ ಇರುತ್ತೆ ಒಂದು ಪಂಡರ ಒಂಜಿ ವಿಷಯ ಎಂಚಿನಂದು ಪನ್ನಾಗ ಜವನಾದಿ ಗಡೆ ಮದಿಮೆ ಅಂಡನ್ ಅಲ್ತು ಈತ ಮದಿಮೆ ಅದು ಬತ್ತೀರು ಆರಿನ ಇಲ್ಲ ಬತ್ತೀರು ಅಲ್ತು ಬೊಕ ಇರುತ್ತೆ ಬೇಲೆಜ್ಜಿ ದಾಲೆಜ್ಜಿ ಎಲ್ಲಿಯ ಉಡುಗೆ ಸಮೇತ ಜೀವನ ನಿರ್ವಹಣೆಗೆ ಎಂಚನಿಕಲು ಒಂದು ಮಂತರ ಅವು ಅಪ್ಪಗೆಲ್ಲ ಏನು ಪಂಡತೆ ಎಂಕ್ಲಿಗೆ ಇಲ್ಲ ಇಂಚ ಒಂಜಿ ಪ್ರೋಗ್ರಾಮ್ ದಿಕ್ಕೊಂಡು ಅಪರೂಪ ಒಂಜಿ ಪ್ರೋಗ್ರಾಮ್ ಪಂಡೀರ್ ಮದಿಮೆ ನಡೆದಕಲ್ಲ ಫಸ್ಟ್ ಮಂತೊಂದಿನ ಕಲಾವಿದನೊಂದು ರನ್ನಿಂಗ್ ಒಲ್ಲ ಬೇಲೆಗೆ ಸೇರಿದು ಆ್ಯಕ್ಚುಲಿ ಡಿಗ್ರಿ ಆಪ್ನ ಟೈಮ್ ಯಾನು ನಮ್ಮ ಮದುವೆ ಟೈಮ್ ನಾನು HDFC ಬ್ಯಾಂಕ್ ಅಡಿತ್ತೆ ಜಾಬ್ HDFC ಎಂಪ್ಲಾಯ್ ಬ್ಯಾಂಕ್ ಅದ ಸೊ ಅಲ್ಲಿ ಬ್ಯಾಂಕ್ ಅದ 4 ವರ್ಷ ಬ್ಯಾಂಕ್ ಅಡಿತ್ತೆ ಬ್ಯಾಂಕ್ ಡಿಪ್ನ ದಾದ ಮನೆ ಲಲಿತ್ ಅಡಿತ್ತೆ ಬಂಡತೆ ಲಲಿತ್ ಆಡೆ ಬೊಂಬೈಗೆ ದುಬೈ ಕತಾರ್ ರಜತಪುರ ಸಮಸ್ಯೆ ಅಂಡ್ ಎನ್ನ ಬೇಲೆ ಬುಡಿಯ ಹಿಂಗೆ ನಾಟಕ ಬೋರ್ಡು ಬೇಲೆ ಹೊಡ್ಚಿಂದು ಬ್ಯಾಂಕ್ ಡಿಪ್ನ ಬೇಲೆನು ಬುಡಿಯ ಅಪ್ಪಗನೇ ಎಡ್ಡ ಸ್ಯಾಲ್ರಿ ಇತ್ತು ನೆಂಕ್ ಸೊ ಇನ್ನಿತ್ತು ನೆಂಗೆ ಕೊಂಚ ಒಂಜಿ 1 ಲಕ್ಷ ಸಂಬಳ ಇತ್ತದು ಅಂದ ಇಟ್ಟು ಸೊ ಅವೇನು ಬುಡ್ದು ಇಜ್ಜಂಕ ಡ್ರಾಮನೇ ಬೋಡುದು ಎಂಬತ್ತು ಅಪ್ಪಗಿಲ್ಲದಾರ ಒಂಚೂರು ಕಿರಿಕಿರಿ ಮಂತೀರು ಕಿರಿಕಿರಿ ಮಂತ್ ಬೊಕ್ಕ ಆರೆ ಸುಧಾರ್ತ ಹೋಯ್ತು ಹಾಕೊಂಡು ಹೋಯ್ತು ಬತ್ತೀರು ಫಸ್ಟ್ ಆರು ಕಿರಿಕಿರಿ ಬಂದು ಇತ್ತು ಅರಿಗೆಲ್ಲ ಖುಷಿ ಆಗ್ಬಂದೆ ಬಂದು ನಮ್ಮ 4 ಜನ ಗುರ್ತಾತ್ನಾಗ ಸೊ ಇತ್ತೆ ಆ ಸಮಸ್ಯೆ ಇತ್ತು ಆ್ಯಕ್ಟಿಂಗ್ದ ಬಗ್ಗೆ ಇಲ್ಲದ ಕಲದಲ್ಲ ಪ್ರಾಬ್ಲಮ್ ಇದೆ ಕ್ಲಿಯರ್ ಆದ್ಬೋದು ಇತ್ತ ಇರ್ನ ಕಲಾವಿದ ಜೀವನದ ಬಗ್ಗೆ ಏನು ನನ್ನ ಇತ್ತ ತೂಪಿನಕ್ಲೆಗ್ ಎಂಚ ಮನಸ್ಸದ ಆಪಣೊಂದು ಬನ್ನ ಕಲಾವಿದೆ ಪಂಡ ಶ್ರೀಮಂತೆಯ ಆಯ್ ಬತ್ತದ ಒಂಜಿ ತೆಲಿಪದ 2 ಗಂಟೆ ಪೋಯಣ್ಣ ಒಂಜಿ ಅಟ್ಟಿ ಕಾಸು ಬತ್ತೊಂದು ಬೋಪೆ ನನ್ನ ಲೈಫ್ ಭಯಂಕರ ಬಿಂದಾಸ್ ಅಂಚ ಉಪ್ಪುಂಡು ಬಣ್ಣದು ಪ್ರಶಂಸಿಕೆನ ಎಂಕ್ಲೆಗ್ ಬಿಹೈಂಡ್ ದ ಸ್ಟೋರಿ ಗೊತ್ತಿಜ್ಜಿ ಅರ್ಣಬಾಯಿಯ ಮುಖಾಂತರ ಬಂದ್ಪುಂಡ ಸೀಸನ್ ಬುಂಡ ಅನ್ಸೀಸನ್ ಇರ್ನ ಪರಿಸ್ಥಿತಿ ಎಂಚ ಉಪ್ಪುಂಡು ಫ್ಯಾಮಿಲಿ ಎಂಚ ನಡಪವ ಈ ಎನ್ನಂದತ್ತಣ್ಣ ಅಂದೆ ಯಾನಂಜಿರಗ ವಿಷಯ ಅನ್ಪದು ಆಬ್ವಿಯಸ್ಲಿ ಮಾತ್ರ ಒಂಜಿ 80% ಈ ಸರಸ್ವತಿಲ ಲಕ್ಷ್ಮಿಲ ಒಟ್ಟಿಗೆ ಒಪ್ಪುಜೇರು ಎಂಗಳು ಪುರ ಸರಸ್ವತಿ ಪುತ್ರನಾಕಲು ಇಂಗ್ಲಿಗೆ ಲಕ್ಷ್ಮಿನ ಕೃಪಾ ಕಟಾಕ್ಷ ಕಡಿಮೆ ಲಕ್ಷ್ಮಿ ಒಲಿವೇರು ಎಂಗಳೊಟ್ಟಿಗೆ ಉಂತುಜೇರು ಇಂಗ್ಲಿ ಹೊರ ದುಡ್ಡು ಬರ್ಪುಣತೆ ರಪ್ಪ ಪೋಪುಂಡು ಯಾನಂದತ್ತು ಪ್ರತ್ಯೇಕ ಅವು ಸಿಸ್ಟಮ್ ಎಂಚ ದಯಬಂಡ ಸರಸ್ವತಿ ಬಗ್ಗೆ ಲಕ್ಷ್ಮಿ ಒಟ್ಟಿಗೆ ಒಪ್ಪುಜೇರು ನಮ್ಮ ಪುರಾಣಡೆ ಉಂಡು ಸೊ ಇಂಗ್ಲಿಗೆ ಸರಸ್ವತಿನ ಕೃಪೆ ಮಾತ್ರ ಲಕ್ಷ್ಮಿನ ಕೃಪೆ ಹೊರ ಬರ್ಪುಂಡು ಅಪ್ಪ ಬಲ್ತದ ಆಪುಂಡು ಅಂಚ ಕಾಸು ವರಿ ಬೇರೆ ಆಪುಜಿ ಸೊ ಬಂಗ ಆಪುಂಡು ಬಟ್ ಸೋತದಿಜೆ ಎಂಗುಲು ಏಪಲ್ಲ ಸೊ ಎಂಕ್ ದೇವ್ರ ದೇಟ್ ಯಾನ ಒಂಜಿ ಖುಷಿಟ್ಟು ಪನ್ನಲ್ದಾದ ಬಣ್ಣ ಯಾನ್ ಈ ಫೀಲ್ಡ್ ಆಯ್ಕೆ ಮಂತಿನೆಟ್ಟು ಇನ್ನೀ ಮುಟ್ಟೆ ಎಂಕ್ ಒಂಜಿ ಸೋಲು ಪನ್ಪನ ಬೈಜಿ ದಯ ಪಂಡ ಡ್ರಾಮಾ ಇಜ್ಜಾ ಯಾ ಮೇಕಪ್ ಮನ್ಪೆ ಮೇಕಪ್ ಇಜ್ಜಾ ಯಾನ್ ಯಕ್ಷಗಾನ ಅನ್ಪೆ ಯಕ್ಷಗಾನ ಇಜ್ಜಾ ಯಾನ್ MC ಮನ್ಪೆ MC ಇಜ್ಜಾ ಜೋಕ್ಲೆಗ್ ಟ್ರೈನಿಂಗ್ ಬರ್ಪೆ ಸೊ ಎಂಕ್ ಸಾದಿ ಮಸ್ತ್ ಅನ್ ಲೈಫ್ ಬಿಡು ಎಂಕ್ ಖಾಲಿ ಮನ್ಪನಜ್ಜಿ ಎನ್ನ ಫುಲ್ ನಿಲ್ಲು ಇಜ್ಜಿ ಎಂಕ್ ಇಂಕಮೆ ಇತ್ತದ ಪರಿಸ್ಥಿತಿ ಬಂದು ಫುಲ್ ಆ್ಯಕ್ಟಿವ್ ಆದುಲ್ಲೆ ದಾಲ ತುಂದರಜ್ಜಿ ದೇವ್ರದೇಟ್ ಅಂಚೆರೆಗಿತ್ತು ಲೈಕ್ ಒಂಜಿ ಸೀಸನ್ ಒನಸುಗ್ಲ ಬಾರಿ ಕಷ್ಟ ಒಂಜಿ ಅರಿಕನೆರ್ಲ ಕಷ್ಟ ಅಂಚಿನ ಸಿಚುವೇಶನ್ ಬೈದಿನಿ ದುಂಬು ಈ ಸ್ಟಾರ್ಟಿಂಗ್ ಡೇಸ್ ಒಂತ ಸಮಯ ಅಂಚ ಬತ್ತಿತ್ತು ಒಂಜಿ ವರ್ಷ ಎಂಕ್ ದಾಲ ಬೇಲೆಜ್ಜಂದೆ ಇನ್ಕಮ್ ಇಜ್ಜಂದೆ ಕಾಲಿತ್ತೆ ಅಪ್ಪಗೆ ಎಂಕ್ ನುಪ್ಪು ಕೊರ್ನಿ ಮಂಡೆ ಮೇಕಪ್ ನಂಗೆ ಮೇಕಪ್ ಕಿಟ್ ಹೋದೆ ಮೇಕಪ್ ಅನ್ಪೆ ಮೇಕಪ್ ಆರ್ಟಿಸ್ಟ್ ಏನು ಪಕ್ಕ ಮೇಕಪ್ ಆರ್ಟಿಸ್ಟ್ ಮೇಕಪ್ ಜೋಕ್ಲೆಗ್ ಕೆಲವು ಸ್ಕಿಟ್ ಡ್ಯಾನ್ಸ್ ಮೇಕಪ್ ಐಟಿ ಏನ ಜೀವನ ಓದ್ತಿಲ್ಲ ಸೊ ಐಕೆ ಒಂದು ಬಣ್ಣ ಯಾನ್ ಆನಿ ಎಕಡೆ ಬಂಡೆ ಬ್ಯಾಂಕ್ದ ಜಾಬ್ ಬರ್ತದೆ ಬಣ್ಣ ಮತ್ತೆ ಆ ಬಣ್ಣ ನಿನಿಲ ಬಡ್ತಿಜ್ಜಿ ಎಂಕ್ ನುಪ್ಪುಗ ದೇವ್ರದೇಟಿ ಇನಿ ಮುಟ್ಟ ಇಂಚಿನ ತತ್ವರ ಬೈಜಿ ಅನ್ಬರ್ತ ಅಂಚ ಸೊ ಬಣ್ಣ ಏನನ್ನು ಬಿಡ್ತಿಚ್ಚಿ ನಾನು ಕಥೋ ಒಂದಿನ್ನು ಈತ್ ಮತ್ತೆ ಇತ್ತೆ ಸ್ಟೋರಿ ಪಂಡರ್ ನೆಕ್ಸ್ಟ್ಗೆ ಪೋಪುನಿ ಪಂದಾಂಡ ಪ್ರಶಾಂತ್ ಸೀಕೆ ಎಂಕ್ ಪರ್ಸನಲ್ ಯಾನ್ ಪ್ರಶಾಂತ್ ಸೀಕೆ ಅಂತ ಪನ್ನಿ ಪಂಡ ಎಂಕ್ ಸೈಡ್ಗೆ ಬರ್ಪುನ ಅಂಚಿನ ಪುದರ್ ಡೈಜಿ ವರ್ಲ್ಡ್ ಪಂಡದು ಡೈಜಿ ವರ್ಲ್ಡ್ಗೆ ಪ್ರಶಾಂತ್ ಸೀಕೆ ಬತ್ತಿನಿ ಎಂಚ ಆ ಜರ್ನಿ ಇದಾದ ಡೈಜಿ ವರ್ಲ್ಡ್ ನೆನಪು ಅಂತನಲ್ಲಿ ಡೈಜಿ ವರ್ಲ್ಡ್ ಪನ್ಪುನ ಎನ್ನ ಲೈಫ್ ಮೇನ್ ಪೇಜ್ ಕವರ್ ಪೇಜ್ ಅಂತ ಬಂದ ಬಂಡ ಇನ್ನೀಕ್ ಮಲ್ಲ ರೀಚ್ ಔಟ್ ಅನ್ನೋ ಕಾರಣ ದೈಜಿ ವರ್ಲ್ಡ್ ಪನ್ಪುನ ಸಂಸ್ಥೆ ನಿಜವಾದ ಆ ಸಂಸ್ಥೆಗೆ ನಾನು ಫಸ್ಟ್ ತರದಗ್ಗೌಡು ಏನು ಆ್ಯಕ್ಚುಲಿ ಕಾಲೇಜ್ ಕಲ್ಪನಾಗ ಬೆಸೆಂಟ್ ಈವ್ನಿಂಗ್ ಕಲ್ಪನಾಗ ನಟಿಗೆ ನಿಸಾರ್ ಪನ್ಪುನಾರ್ ಒಂಜಿ ಫ್ರೆಂಡ್ ಇತ್ತಾರೆ ಸೊ ಆರು ದೈಜಿ ವರ್ಲ್ಡ್ ಫಸ್ಟ್ ಸ್ಟಾರ್ಟಿಂಗ್ ವೆಬ್ಸೈಟ್ ಉಪ್ಪುನಾಗ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಚಾನಲ್ ಸ್ಟಾರ್ಟ್ ಆನಾಗ ಪೋಯಿರು ಅವ್ರಿಗೆ ಎನ್ನ ಬಗ್ಗೆ ಗೊತ್ತಿದ್ದೀನಿ ಸೊ ಏನಲ್ಲಿ ಇತ್ತಾರೆ ಆ್ಯಂಕರ್ ಅದು ಫಸ್ಟ್ ಯಾನ್ ಪೋಯ್ನಿ ಒಂಜಿ ತುಳು ಪ್ರೋಗ್ರಾಮ್ ಅವ ಇಂಟರ್ವ್ಯೂದ ಪ್ರೋಗ್ರಾಮ್ ಯಾನ್ ಫಸ್ಟ್ ಎಂಟ್ರಿ ಆಯ್ನಿ ಅಲ್ಪರ್ದು ಬೊಕ್ಕ ಆ್ಯಂಕರ್ದು ಬೊಕ್ಕ ಪ್ರೋಗ್ರಾಮರ್ ಬೊಕ್ಕ ಪ್ರೋಗ್ರಾಮರ್ ಹೆಡ್ ಆಯ ಬೊಕ್ಕ ಪ್ರೊಡಕ್ಷನ್ ಮ್ಯಾನೇಜರ್ ಆದ ಇಡೇ ಮುಟ್ಟ ಜರ್ನಿಯನ್ನು ಪೋಂದೆಂಡು
ಐರು ತುಂಬು ದೈಜಿಗೆ ಬರ್ಪುಂಡು ತುಂಬು ಲೋಕಲ್ ಚಾನೆಲ್ ಬೇತೆ ನಮ್ಮ ಟಿ ವಿ ಅದುಪ್ಪು ಸೀದಾ ಪನ್ಪುನಾಂಡ ಕುಡ್ಲಾಡಿತ್ತ ಏತ್ ಚಾನಲ್ ನಮ್ಮ ಕುಡ್ಲ ಬುಡ್ದು ಆಲ್ಮೋಸ್ಟ್ ಬತ್ತಿನ ಮಾತ ಚಾನಲ್ ಏನು ವರ್ಕ್ ಮಂದೆ ಪಂಡ ಆ್ಯಂಕರದ ಸಹಾಯ ಟಿ ವಿ V4 ನಮ್ಮ ಟಿ ವಿ ಪೂರ ನಮ್ಮ ಕುಡ್ಲ ಬುಡ್ದು ಏತ್ ಬಂದ ಅಪಗ ಇತ್ತಿಜಿ ಏನು ಪೋನಾಗ ಏನು ದೈಜಿ ಬತ್ತಾತನ ಸೊ ಆಲ್ಮೋಸ್ಟ್ ಮೂರ ಚಾನಲ್ ಏನಂಜಿ ಒಂಜಿ ಪ್ರೋಗ್ರಾಮ್ ಪೂರ ಅಪ್ಪೋದು ಕೊರೋನಿತ್ತೆ ಅಂಚೆ ಪೂರ ಬೊಕ್ಕ ದೈಜಿ ಹೊಳ್ತು ದೈಜಿ ವರ್ಲ್ಡ್ ಬೊಕ್ಕ ನಿರಂತರ ಇತ್ತೆ ದೈಜಿ ವರ್ಲ್ಡ್ ಇಲ್ಲ ಸ್ಟಾರ್ಟಿಂಗ್ ಅದು ದೈಜಿ ವರ್ಲ್ಡ್ ಸ್ಟಾರ್ಟಿಂಗ್ ಹಿಡಿಬಿಟ್ಟ ದಯವಿಲ್ಲ ಪಂಡ ದೈಜಿ ವರ್ಲ್ಡ್ ಪನ್ಪನ ಇಂಕ್ಲೇಗ ಒಂಜಿ ಇಂಕೊಂಚ ವರ್ಕ್ಲ ಕನಿಸುಜಿದೆ ಪಂಡ ಒಂಜನ್ನ ಫ್ಯಾಷನೇ ಅಂಚಾದು ಪುನಾಗ ಬೊಕ್ಕ ಹಿಂಗೆಲ್ಲ ಬಾಸ್ ಇಲ್ಲೇರು ಸೊ ಮಾತ್ರ ಗೊತ್ತು ತುಳುನಾಡದ ಮಾತ್ರ ಗೊತ್ತಿದ್ದಾರೆ ನಮ್ಮ ವಾಲ್ಟರ್ ನಂದಲೇಕೆ ಸರ್ ಆರೊಂಜನ್ನ ಏನು ಬಾಸ್ ನೇಪಲ ಜನ ಇಂಟರ್ವ್ಯೂ ಒಂದು ಆರೆ ನನ್ನ ಲೆಕ್ಕ ಹಿಂಗೆ ಮಸ್ತ್ ಸಪೋರ್ಟ್ ಮಂದಿರು ಯಾನು ವರದಾದನ ಪಂಡ ದೈಜಿ ವರ್ಲ್ಡ್ ಬುರ್ದು ಹೊರ ಬೋದಿತ್ತೆ ಕೆಲವು ಪರ್ಸ್ನಲ್ ಎನ್ನ ವಿಷಯ ಬುರ್ದು ಹೋದಪ್ಪ ಒಂಜಿ ದಿನ ಫೋನ್ ಮಂದಿ ಹಿಂಗೆ ನೆರಿಯರಿ ದಾದನ್ನ ಲೈಫ್ ದಾದಾನ್ ಪರಿಯರಿ ಅಲ್ಲ ಅಚೀವ್ಮೆಂಟ್ ಪಡು ಈತು ಪುರ ಮಂತದ್ದು ದಯ ಅರ್ಧಾಡು ಉಂತುವರ ಅಂಚ ಇಂಚ ಬಂದು ಹಿಂಗೆ ಮಸ್ತ್ ಮೋಟಿವೇಶನ್ ಒಂಜಿ ಹನುಮಂತೆ ಸಮುದ್ರಲಂಗನೆ ಮನ್ಪೆರೆ ಒಂಜಿ ಜಾಂಬು ಅಂತ ಎಂಚ ಬತ್ತೆ ಅನೇ ಓಪನ್ ಅನ್ಪೆ ಸರ್ ಸೊ ಆರೆ ನನ್ನ ಮಸ್ತ್ ಎನ್ನಾರನ ಪನ್ನ ಪಾತ್ರ ಹೆಂಗೆ ತಟ್ಟನ ಕೊರೋನಾ ಟೈಮ್ ಡೇ ವಾತಿ ನಾವು ಕೊರೋನಾ ಆಪ್ನ ತುಂಬಿ ಬೈದೆ ಈಜಿನ ಯಾನಿನಿ ಭಜನೆ ಒಂದು ಸಾದಿವಾರ ಹಿಡಿತಿದ್ದು ಯಾರು ದೇವರ ಅದು ಬರ್ತದೆ ಹಿಂಗೆ ಕೊಂಚ ಸಾದಿವಾರ ಕೊರೋನಾ ಟೈಮ್ ಎಂಟ್ರಿ ಆಯ ಅಲ್ಪರ್ದು ಬೊಕ್ಕ ಹೊರನ್ನೇ ಇರುಂದು ಇಟ್ಕೊಂಡೆ ಸ್ಪೀಡ್ ಅಲ್ಪರ್ದು ಬೊಕ್ಕ ನಮ್ಮ ಮುಟ್ಟಿನ ಪೂರ ಪ್ರೋಗ್ರಾಮ್ಲ ಪಾಸ್ ನಮ್ಮ ಆ್ಯಕ್ಚುಲಿ ದೈಜೋಡೆ ಕ್ಲಿಕ್ ಒಂದು ಬರ್ತೇನೆ ಸೊ ಎನ್ನಲ್ಲ ಐತೊಟ್ಟಿಗೆ ಪ್ರೋಗ್ರಾಮ್ ಏನು ಮಂತ್ರ ಪೂರ ಸೂಪರ್ ಕ್ಲಿಕ್ ಜನಕ್ಕೆ ರೀಚ್ ಒಂದು ಪಾಯ ಸೊ ಎನ್ನ ಲೈಫ್ದ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ಅವು ಈಗ ಡ್ರಾಮಾ ಆ್ಯಕ್ಷನ್ ಅವಲತ್ತೆ ಎನ್ನ ಲೈಫ್ದ ಟರ್ನಿಂಗ್ ಪಾಯಿಂಟ್ ವಾಲ್ಟರ್ ನಂದಲಿಕ್ಕೆ ನಿನಕ್ಕೆ ಒಂಜಿ ಸೆಲೆಬ್ರಿಟಿ ಇರ್ ಪನ್ಪುಂಡು ಅವಾರ್ಡ್ ಯೂಸ್ ಮಾಡ್ಕೊಂಡು ಈ ಕಾರಣ ವಾಲ್ಟರ್ ಸರ್ ಏನಂದ್ರೆ ಖಂಡಿತ ಅಲ್ಲ ರೆಗ್ಲ ಈ ವೇದಿಕೆ ರೆಗ್ಲ ಏನು ಧನ್ಯವಾದ ಅನ್ಪೆ ಸುಮಾರು ಸಲ ಪಂತೆ ಸರ್ ಎನ್ನ ಗುರುಲ ಈರೆ ಎನ್ನ ಅನ್ನೆಲ ಈರೆ ಎನ್ನ ಗಾಡ್ ಫಾದರ್ ಈರೆ ಪೂರ ಈರೆ ಈರು ಆನೆ ಒಂಜಿ ಬೆರಿ ಬೋಟದ ಹೆಂಗೆ ಒಂಜಿ ಉಮೇದದ ರಡ್ಡು ಪಾತ್ರೆ ಬಂತಿನ ನೀನು ಒಲ ಆಯ್ತದ ಬರೀಟ್ ಸೊ ಈರೆ ನಾನು ಪಿರ ಲಕ್ಕರ್ ಜೆತ್ತಿನ ಪಿರ ಲಕ್ಕ ದುಮ್ ಕಡಪುದಾರ ಸೊ ಥ್ಯಾಂಕ್ ಯು ಸೊ ಮಚ್ ಅರ್ನ ಒಟ್ಟಿಗೆ ನೆನಪುಲೇನೆ ಪನೋಲೆ ಇನಿಕ್ಕಿತ್ತೆ ವಾಲ್ಟರ್ ನಂದಲಿಕ್ಕೆ ಪಂಡ ಗೊತ್ತಿಜ ದಿನಕುಲ್ ತುಳುನಾಡು ಏರ್ಲೇಜ್ ಇದೆ ಪಂಡ ಓ ಒಂಜಿ ಕಾರ್ಯಕ್ರಮ ಏನು ತೂತಿರ ಅರ್ನ ಮೋಟಿವೇಶನ್ ಸ್ಪೀಕರ್ ಆರ ಆದಿಪ್ಪು ಅತಂಡ ನಮ್ಮ ನಿಖಲ್ನ ಸೂಪರ್ ಡೂಪರ್ ಹಿಟ್ ಕಾರ್ಯಕ್ರಮ ಕಿರಿಕಿಲಿ ಜೋಡಿಲು ಪ್ರೈವೇಟ್ ಚಾಲೆಂಜ್ ಆದಿಪ್ಪು ಪೂರ ಸೂಪರ್ ಹಿಟ್ ಆತನ ಈರು ತೂಯಿನ ವಾಲ್ಟರ್ ನಂದಲಿಕ್ಕೆ ಇರ್ನ ಲೈಫ್ ಈಜಿಂದ ವಾಲ್ಟರ್ ಸರ್ ಯಾನು ಇತ್ತ ಯಾರು ತೊಗೊಂಡು ಬರ್ರಿ ಎಂಚಿನೇವ್ರು ಗೊತ್ತಿಜ್ಜಿ ಹೆಂಗಾರು ಬಾಸ್ ಅನಿಸುನೇ ಅಜ್ಜಿ ಇತ್ತೆಲ್ಲ ಹೆಂಗೆ ಅಪ್ಪಗಳನ್ನ ಇತ್ತೆಲ್ಲ ದಯಪಂಡಾರ ಎಂಕ್ಲೆ ನಂಚ ತೂತಿ ಜರಾರ್ ಇದು ಎಂಕ್ಲೆ ಮಾತಿಲ್ಲ ನಮ್ಗೆ ಎನ್ನ ಬಂದು ಪರ್ಸ್ನಲ್ ಅದು ಎನ್ನ ನಾ ರೀತಿನಾಟ ಎಂಕಾರ ಏನೊಂಜಿ ಎಂಪ್ಲಾಯಿ ಏನೊಂಜಿ ಬೇಲದೆ ಅಂಚೆ ಎಂಕ್ ಇನ್ನಿ ಮುಟ್ಟಲ್ಲ ಹೆಂಗೆ ಫೀಲ್ ಕೊಡ್ತಿದ್ದೀರಿ ಒಂದು ಏನಾರು ನಾ ಫ್ಯಾಮಿಲಿ ಮೆಂಬರ್ ಲೆಕ್ಕನೆ ಆರೆ ನಾನು ಟ್ರೀಟ್ ಬಂದರೆ ನಾನು ಪೊರ್ಲೋಡ್ತೀರಿ ಬೊಕ್ಕ ಪ್ರತಿ ಪ್ರೋಗ್ರಾಮು ಪ್ರತಿ ಕಾರ್ಯಕ್ರಮಕ್ಕೆ ಆರೇನ ಬೋಟು ಬಿರಿ ಬಿಡ್ತಾರೆ ಮನ್ಪ್ಲೆ ಸಿಕ್ಕೆ ಬೋಡು ಸಿಕ್ಕೆ ಪಾಡ್ಲೆ ಸಿಕ್ಕೆ ಬಂದು ಏನಾನು ಪತ್ತದೀದು ತುಂಬ ಕಡೆ ಬರತ್ತ ಅಂಚ ಮಲ್ತಿನಾರು ಸೊ ಆರು ಡೌನ್ ತರ್ತ ಆರ್ತುಲೆ ಆತು ಮಲ್ಲ ಹೆಚ್ಚು ಮಂತೀರಿ ಕುಡ್ಲಾಡ ಆತು ಮಲ್ಲ ಪುದಾರ್ ಮಲ್ತೀರಿ ಆಂಡಲಾರಿಗೆ ಒಂಜಿ ಎಂಚ ನೆನಪಿರ ಅಹಂಕಾರ ಯಾನ್ ಮಲ್ಲ ಜನ ಅಂಚ ಬರಾರು ಇನ್ನಿ ಮುಟ್ಟಲ್ಲ ಏಳಲ್ಲ ತೂಪದಿರಿ ಎಂಕಲ್ಲ ತೂಪಾಜರು ಆರು ಪಿದೇಡಿ ಎಂಚ ನಿಕುಳಿತ ತೂಪಾರ ಎಂಕಲ್ ಆಫೀಸ್ಲ ಎಂಕಲ್ಡಲ್ಲ ಅಂಚನಲ್ಲೇರು ಫುಲ್ ಫ್ರೆಂಡ್ಲಿ ಅದು ಪೇರು ಎಂಕ ಬಾಸ್ ಬಂದ ಫೀಲ್ ಅನಿಸಿದಾರು ದಿ ಬೆಸ್ಟ್ ಒಂಜಿ ಫ್ರೆಂಡ್ ಮನಲ್ಲೇನು ಸೊ ಆತ ಎಂಕ್ಲ ಅಟ್ಯಾಚ್ಮೆಂಟ್ ಉಂಡು ಎಂಕ್ಲಿಗೆ ಡೈಜಿ ವರ್ಲ್ಡ್ ವಿಷಯ ಪಾತಿರ್ನಾಗ ನಮಕ್ ಡೈಜಿ ವರ್ಲ್ಡ್ ನಮ್ಮದಾದ ತೂಪ ಒಂಜಿ ಪ್ರೋಗ್ರಾಮ್ ಶೋಕುಡು ಬರಂದುಂಡು ಪೂರ ಬರಂದುಂಡು ಬಟ್ ಬಿಹೈಂಡ್ ದ ಕ್ಯಾಮರಾದ ಬೇಲೆ ಉಂಡತೆ ತೈರ್ ಐಟ್ ಒಂಜಿ ಮಲ್ಲ ಜವಾಬ್ದಾರಿ ಇರಗೆ ಬೈದನ್ ಅಡ್ವರ್ಟೈಸ್ಮೆಂಟ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಪನ್ಪುನಂಚಿನ ಪ್ರೊಡಕ್ಷನ್ ಡೈಜಿ ವರ್ಲ್ಡ್ ಎಂಚ ಆಪುಂಡು ಐಟ್ ಇರ್ನ ಪಾತ್ರಲ ಎಂಚ ಆ್ಯಕ್ಚುಲಿ ದೈಜಿ ವರ್ಲ್ಡ್ ಪುದರ್ ಪಂಡ ಸುಮಾರು ಜನ ಇರ್ತಲ್ಲ ದೈಜಿ ವರ್ಲ್ಡ್ ಪನ್ಪುನ ಖಾಲಿ ಒಂಜಿ 2% ಆಪ್ನತ್ತು ಮಲ್ಲ ಟೀಮ್ ಉಂಡು ಎಂಕಲ್ನ ಆ್ಯಕ್ಚುಲಿ ಕ್ಯಾಮರಾ ಟೀಮು ಕಿರಣ್ ಹರೀಶರ್ ಶಿವೆ ಬೊಕ್ಕ ಮನೀಶ್ ಅಂಚನೆ ಎಡಿಟಿಂಗ್ ಟೀಮ್ ಎಂಗಲ್ಲ ಶ್ರೀಕಾಂತ್ ಭಟ್ರುಲ್ಲೇರು ವಿನಯ್ ನಿತಿನ್ ನಿತೇಶ್ ನಾಗಪ್ರಸಾದ್ ಅಂಚನೆ ಎಂಕಲ್ಲ ರೈಟಿಂಗ್ ಟೀಮ್ ಉಳ್ಳೇರು ಬೊಕ್ಕ ನ್ಯೂಸ್ ಚೇತನ್ ನಮ್ಮ ಗೊತ್ತು ಮಧುರಾಜ್ ಬೊಕ್ಕ ಶರ್ಮಿಲಾ ಉಳ್ಳೇರು ಬೊಕ್ಕ ಸ್ಟ್ಯಾನಿ ಬೇಲೆ ಎಂಕಲ್ಲ ಲೀಡ್ ಎಂಕ್ಲೇನು ಫುಲ್ ಎಂಕ್ಲೆಗೆ ಐಡಿಯಾಸ್ ಪ್ಲಾನ್ಸ್ ಪ್ರಭಾರ ಸ್ಟ್ಯಾನಿ ಬೇಲೆ ನಮ್ಮ ಪ್ರೈವೇಟ್ ಚಾಲೆಂಜ್ ಮಾಡಿ ಸ್ಟ್ಯಾನಿ ಬೇಲೆ ಸೊ ಆರು ಉಳ್ಳೇರು ಸೊ ಇಂಚ ಎಂಕಲ್ನ ಆಫೀಸ್ ಇದೆ ಅದೇ ಪುದರ್ಗೆ ಮಾತ್ರ ಕ್ಯಾಮರಾಮ್ಯಾನ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಇಂಬೆ ಡೈರೆಕ್ಟರ್ ಇಂಬೆ ಎಡಿಟರ್ ಎಂಗ್ಲ ಮಾತ್ರ ಟೀಮ್ ಎಂಗ್ಲ ಅಂಚೆ ಎನ್ನು ದಯಪಂಡ ಎಂಗ್ಲ ಬಾಸ್ ಅಂಚೊಲ್ಲೆ ಎಂಗ್ಲ ಫ್ಯಾಮಿಲಿಂದ ನಾ ಎಂಕಲ ತಾಯಿ ಪ್ರೋಗ್ರಾಮಲ್ಲಿ ಎಂಗ್ಲ ಮಾತ್ರ ಸೇರುವ ಅಂಚೆಂಗ ದೈಜಿ ವರ್ಲ್ಡ್ ವರ್ಕ್ ಅಂಚೆಂಗಲ್ಲ ಸೊ ಇಂಬೆ ಈ ಎಡಿಟ್ ಮಾಡ್ಬೋದು ಈ ಕ್ಯಾಮರಾ ಅಂಚದ ಆಲಜ್ಜಿ ಮಾತಲ್ಲ ಎಂಕಲು ಸೆಟ್ ತುಂಬ ಚೇರ್ ತುಂಬ ಎಂಗ್ಲು ಸ್ಕ್ರಿಪ್ಟ್ ವರೆ ಪಂಚ ಎಂಕಲ್ನ ಒಂಜಿ ಟೀಮ್ ವರ್ಕ್ ಎಂಗಲ್ಲ ದೈಜಿ ವರ್ಲ್ಡ್ ಬಂದ ಟೀಮ್ ವರ್ಕ್ ಅವರೇನು ಈತು ಪೊರ್ಲಾತನ ಸೊ ಆ ಟೀಮ್ ವರ್ಕ್ ಅವರ ಕಾರಣ ಎಂಕಲ್ಲ ಬಾಸ್ ಅಂಚ ಟೀಮ್ ಎಂಕಲ್ಲ ಸೆಟ್ ಮಂದಿರಿ ಎಸ್ ಇತ್ತ ಪ್ರಶಾಂತ್ ಸಿಕೆ ಈತ ಪೂರರ್ನ ಜರ್ನಿದ ಬಗ್ಗೆ ಪಂಡೇರಿ ಎಂಚ MC ಮನ್ಪುನ ಅವಾರ್ಡ್ ನಾಟಕ ರಂಗ ಬತ್ತಿನ ಅವಾರ್ಡ್ ಅಂಚಿನ ಪೂರ
ಎಂಕ್ ಒಂಜಿ ಇನಿಕ್ಲು ಒಂಜಿ ಮಲ್ಲ ಯಕ್ಷ ಪ್ರಶ್ನೆ ಆದುಪ್ಪು ಒಂಜಿ ವಿಷಯ ಎಂಚಿನಂದು ಪನ್ನಗ ಪ್ರಶಾಂತ್ ಸೀಕೆ ಪೂರ ಫೀಲ್ಡ್ ಉಳ್ಳಿರು ಸಿನಿಮಾ ಫೀಲ್ಡ್ ದಯಗೆ ಆಕ್ಟಿವ್ ಆದಿಜ್ಜಿರಿ ಅರೆಗೆ ಅವಕಾಶಲು ಬರೊಂದಿಜ್ಜ ಅತ್ತು ಪೋಯರ ಪುರ್ಸೋತಿಜ್ಜ ಎಂಚಿನ ದಾದ ಈ ಜೀರಿಗೆ ಯಕ್ಷ ಇಂಕ ಡಬಲ್ ಯಕ್ಷ ಪ್ರಶ್ನೆ ದೇಪಂಡ ಮಾತಿಡ್ಲೆ ಏನು ಪಾಸ್ ಆಪೆ ಮಾರೆ ಮಾತಿಡ್ಲೆ ಇಂಕ ಲೆಪ್ಪೇರು ಪ್ರೋಗ್ರಾಮ್ ದಿಕ್ಕು ಬಟ್ ಸಿನಿಮಾದಾಗ್ಲಿಗೆ ಎಂಡ ದಯಾಗ ಇಂಕ ಆ್ಯಕ್ಟಿಂಗ್ ಗೊತ್ತಿಜ್ಜಿ ಈ ರೀತಿ ಚಲನಚಿತ್ರ ಏನು ಹೇಳಲ್ಲ ಚಲನಚಿತ್ರ ಏನು ಪನೋಚಿ ಮಾರೆ ಏನು ಅಂಚಿನ ಹೆಂಗೆ ಚಾನ್ಸ್ ದಿಕ್ಕಿದೆ ಏನು ಮಂದಿಲ್ಲ ಏನು ಚಲನಚಿತ್ರ ಏನು ಕಿರುತೆರೆ ಕಲಿದೆ ಅಂದ್ರೆ ಏತು ಜೋಡ್ಲ ಬನ್ನ ಹೆಂಗೆ ಧೈರ್ಯ ತಿಗಲ ಬಿಟ್ಟರೆ ಕಿರುತೆರೆ ಕಲಿದೆ ಚಲನಚಿತ್ರ ಕಲಿದೆ ಅತ್ತಿ ಅಂದ್ರೆ ಅವನು ಹಿಂಗೆ ಅಂಚಿಂದ ರೋಲೇ ತೆಗಿದಿಜ್ಜಿ ಚಾನ್ಸ್ ತೆಗಿದ್ದೆ ಸೊ ಹಿಂಗೆ ಮಸ್ತ್ ಬೇಜಾರು ಅಂದೆ ಪನ್ನ ತುಲೆ ಏತು ವರ್ಷ ಇಂಚಲ್ಲ ಏನಿತ್ತ ಹೆಂಗೆ ಗೊತ್ತಿತ್ತಿಲ್ಲ ನಾನು 27 ವರ್ಷ ನನ್ನ ಈ ಆ್ಯಕ್ಟಿಂಗ್ ಫೀಲ್ಡ್ ಜರ್ನಿ ಬಂದು ಈತು ವರ್ಷಡ್ಲ ಎನ್ನ ಒಂಜಿ ಎಂದ ಉಲೆ ಒಂಜಿ ಕಲಾವಿದ ಉಲ್ಲೆ ಸಿನಿಮಾಗೆ ಹೆಂಗೆ ಪಾತ್ರ ಮನ್ಪುಲ ಅನ್ಪಣ ಈರೆಗ್ಲ ಅನಿಸಿದ ಅಂದ್ಮೇಲೆ ಹೆಂಗೆ ಬೇಜಾರುಂಡು ಸ್ಪೆಷಲ್ ಬೇಜಾರು ದಯಪಂಡ ಸಿನಿಮಾ ಇತ್ತು ಈತ್ ಮಂತಿನಕ್ಲೆ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಪರಿಚಯದ ಎಂಕುಲು ಡ್ರಾಮಾಡು ಒಟ್ಟಿಗೆ ಮಂತಿದಿನಕ್ಲೆ ಏತೋ ಜನ ಉಲ್ಲೇರು ಇದು ಬೇತೆ ಬೇತೆ ಪ್ರಾಜೆಕ್ಟ್ ಒಟ್ಟಿಗೆ ಇತ್ತಿನಕ್ಲೆ ಎನ್ನ ಫ್ರೆಂಡ್ಸ್ ನಕ್ಲೆ ಸಿನಿಮಾ ಮಂತ ಉಲ್ಲೇರು ಸ್ಕ್ರಿಪ್ಟ್ ಬರೆಯುಲ್ಲೇರು ಸೊ ಅಕ್ಲಿಗೆ ಈತು ಪಿಕ್ಚರ್ ಒಂಜಿ ಪಿಕ್ಚರ್ಲಿ ಹೆಂಗೆ ಪಾತ್ರ ಒಪ್ಪುಜಾ ಇದು ಓಕೆ ಒಂಜಿ ಕಾನ್ಸೆಪ್ಟ್ ಎನ್ನ ಹೆಂಗೆ ಬರೋಣ ಪಾತ್ರ ಒಪ್ಪ ಬಾಕಿದು ಇಟ್ಲ ಬರ್ಪುಜ ಎನ್ನ ಪಾತ್ರಲು ನಾವು ಒಂಜಿ ಕ್ವಶನ್ ಅವು ದಯಾಗ ಹಿಂಗೆ ಸಿನಿಮಾ ಏನ ಹಾಕ್ಲು ರೆಕಗ್ನೈಸ್ ಮಂದಿಜರು ಅದನ್ನು ಚಾನ್ಸ್ ದಯ ಕೊರ್ಜರು ಅವು ಹಿಂಗೆ ಕಿನಿ ಮುಟ್ಟಲ್ಲ ಎನ್ನ ಯಕ್ಷ ಪ್ರಶ್ನೆ ನಾನು ಗಿಡಗೆ ನೋಡು ಈತ ಇಂಟರ್ವ್ಯೂ ಮಾಡೋದು ಹೆಂಗೆ ಮಾಡೋದು ಏನು ದಯ ಬೈಜ್ ಸಿನಿಮಾ ಅದಿತ್ತೆ ಎಂಕ್ ಒಂಜಿ ಪರಿಚಯ ಉಪ್ಪುನ ಒಂಜಿ ಆತ ಕಲಾವಿದರು ಸಿನಿಮಾ ಆನಗ ಕುಲೆ ಬತ್ತಕ್ಕೆ ಏನು ಉಂಡು ಕೆಲವೇರೆ ನಕಲಿ ಸಿನಿಮಾದಾಕಲ್ ನಾಡಂದು ಬರ್ಬೇರು ಇರು ರಡ್ಲ ಮಂತದಿಜ್ಜಾರ ಇದು ಆ್ಯಕ್ಚುಲಿ ಏನು ಕೇನ್ ಆತಕ್ಕೆ ಅಂದೆ ಸರ್ ಹೆಂಗೆ ಚಾನ್ಸ್ ಫಸ್ಟ್ ಇತ್ತಗೆ ಅನ್ನೊಂದಿಜ್ಜಿ ಇತ್ತಾನೆ ಆ್ಯಕ್ಚುಲಿ ಪ್ರಾಮಾಣಿಕ ನಂಗೆ ಇಂಟ್ರೆಸ್ಟ್ ಇಜ್ಜಿ ಸಿನಿಮಾ ಆ್ಯಕ್ಟ್ ಮಾಡ್ಬಿಡಿ ನಂಗೆ ಆ ಇಂಟ್ರೆಸ್ಟೇ ಬಂದೆ ನಿಂಗೆ ಬೋಡಿ ನಿದಾಯ ಬಂದ ದೇವರು ಬೇತೆ ರೀತಿ ನಂಗೆ ಆ ಸಾಧನೆ ಕೊಡ್ತೀರಿ ನಮಿತ್ತ ಸಿನಿಮಾ ನಮ್ಮ 4 ಜನ ಗುರ್ತಾಬತ್ತು ನಮ್ಮ ಟ್ಯಾಲೆಂಟ್ ಅವೇನು ಜನಗಳು ಇತ್ತ ಬಾತೊಂದಿಲ್ಲ ಹೆಂಗೆ ಯಾವ ಏನು ಕೈ ಕರೋದ ಅಣ್ಣ ಹಿಂಗೆ ಒಂಜಿ ರೋಲ್ ಕೊರಲೆ ಅಣ್ಣ ಹಿಂಗೆ ಒಂಜಿ ಚಾನ್ಸ್ ಕೊರಲೆ ಅಣ್ಣ ಏನು ಕೇನ್ನಾಕಲ್ಲ ಮಾತಕ್ಕೆ ಅಂದಾತಾನೆ ಪನ್ಪನ ಬಂತೆ ಓ ಸಾರಿ ಅಣ್ಣ ಇರ್ನೊಂಜಿ ಮಂಡೆಗೆ ಬತ್ತಿಜ ಅವು ಬಕ್ಕ ಎಲ್ಲಿ ರೋಲ್ ಇರೇಗ ಅಪ್ಪನ ರೋಲ್ ಇದು ಅಂಚ ಪುರ ಪಣದಿತ್ತಾರೆ ಮಲಮಲ್ಲಗ್ಲಿ ಏನು ಪುದರಿತ್ತು ತುಯಿನಾಗ್ಲೇ ಗೊತ್ತದು ಮಲಮಲ್ಲಗಲ್ಲು ಓ ಸಾರಿ ಸೀಕೆ ಹಿರೇಗ ರೋಲ್ ಇತ್ತಿಜಿ ದಿನ ಅಂಚ ಪೇರು ಗೊತ್ತಾಗ್ಬಿಡು ಕಾರಣ ಬರ್ಪುನು ಖುಷಿ ಉಂಡು ಬಕ್ಕ ದೇವರ ನಿರ್ಣಯ ಅದಪ್ಪದೆ ಇವೆ ಕೊರ್ರೆ ಬಲ್ಲಿ ಮೇ ದಾದನಪ್ಪು ಅಂಚ ಎಲ್ಲ ಬಕ್ಕ ಹೆಚ್ಚವೇನೋ ಪಾತ್ರ ಒಬ್ಬಜಿ ಅಂಚ ಬಂದು ಇಜ್ಜಿಂದ ಬಂದು ಇಜ್ಜಿಂದ ಬಂದ ಕಾಂತಾಡು ಒಂಜಿ ಅವಕಾಶ ತಿಕ್ಕೊಂಡು ಕರಿ ಅಜ್ಜ ಪಿಕ್ಚರ್ ಬಂದೆ ಕನ್ನಡ ಒಂಜಿ 3-4 ಎಡೆ ಪಿಕ್ಚರ್ ಬಂದೆ ಸೊ ರಿಲೀಸ್ ಆವರೆ ವದನ ಉಂಡು ಪಿಂಗಾರ ಉಂಡು ಅಂಚ ಮಗನೇ ಮಹೇಶ್ ವೀರೇಂದ್ರ ಶೆಟ್ಟಿ ಹೆಂಗೆ ಜಡ್ಡೆ ಪಾತ್ರ ಕೊಡ್ತೀರಿ ಕೆಲವರು ಪೂರೆಲ್ಲ ದೂರ ಎಲ್ಲ ಅಪ್ಪ ಜೊತೆ ಅಂಡ ಇಜ್ಜಿ ಹೆಂಗೆ ಸಮಾಧಾನ ತೆಗೆದಿಜ್ಜಿ ನಾನಲ್ಲ ತುಳು ಫಿಲ್ಮ್ ಒಂಜಿ ಎಡ್ಡೆ ರೋಲ್ ನಮ್ಮಕ್ಕ ಒಂಜಿ ಮನ್ಪುನಾತ್ ಒಂಜಿ ಚಾನ್ಸ್ ಸಿಕ್ಕಿದಿಜ್ಜಿ ಮನ್ಪುನ ಬೇಜಾರುಂಡು ಮಸ್ತ್ ಬೇಜಾರುಂಡು ಇರ್ನ ಇತ್ತೆ ಈ ಜರ್ನಿ ಒಂಜಿ ಸಲ ಪಿರತಿರಿಗು ತೂಪುಂಡ ಮಸ್ತ್ ಏಳು ಬೀಳು ಪೆಟ್ರೋಲ ತಿಂತಾರೆ ಲಕದುಂತದಾರು ಯಶಸ್ಸುಗಳ ಪೋತುಂಡು ದಾಲ ಇಜ್ಜಂದಲ್ಲಿ ಅವಕಾಶ ಎಲ್ಲ ಇಜ್ಜಿ ಮನ್ಪುನಂಚಿನ ಏತು ಖುಷಿ ಉಂಡು ಇರ್ನ ಜರ್ನಿದ ಬಗ್ಗೆ ರೀ ಇಜ್ಜನ ಹೆಂಗೆ ಖುಷಿ ಬಂದ್ಪುಣ ಇನಿಕ್ಲ ಇಜ್ಜಿದೆ ಬಂಡ ಹೆಂಗೆ ಇನಿಕ್ಲ ಹಿಂಗೆ ಮೇನ್ ಕಾಡು ನನ್ನ ಸಿನಿಮಾದ ಜರ್ನಿದ ಬಗ್ಗೆ ಮಾತ್ರ ಏನಿತ್ತೆ ರಂಗಭೂಮಿಡು ಯಕ್ಷಗಾನಡು MC ಅವು ಒಂದು ಪೂರ ಮಂದೆ ಸಿನಿಮಾ ಕ್ಷೇತ್ರ ಬಾರಿ ಮಲ್ಲ ಡ್ರೀಮ್ ಇದ್ರೆ ಆ ಸಿನಿಮಾ ಎಂತ ಅದನ್ನ ಮನ್ಪಡು ರೆಕಗ್ನೈಸ್ ಆವಡು ಅವು ತಿಕ್ಕಿ ಜತಾವನ ಹೆಂಗೆ ಹೊರಗೆ ಎನ್ನ ಲೈಫ್ ಎನ್ನ ಕಲಾ ಜೀವನ ಏಪಲ್ಲ ಶಾಶ್ವತ ಆದಪ್ಪು ನಾವು ಹೆಂಗೆ ಬುರ್ದು ಹೋಗ್ಜಿ ಯಾಕಂದ್ರೆ ಹೆಂಗೆ ದಯ ತಿಕ್ಕಿಜಿ ಎನ್ನ ಆಗ ಒಂದು ಕ್ವಶನ್ ಎನ್ನ ಹೆಂಗೆ ದಯ ತಿಕ್ಕಿಜಿ ಹೆಂಗೆ ಡ್ರಾಮಾಡು ಇತ್ತಿನ ಪಾತ್ರ ಪೂರ ಮಲ್ಪನಾಯಗ ಸ್ಟೇಜ್ TV ಒವೇ ಪಾತ್ರ ಮಲ್ಪರಾಪ್ನಾಗ ಚಲನಚಿತ್ರ ಒಂದು ಎಲ್ಲಿಯ ಪಾತ್ರ ಹೆಂಗೆ ಮನ್ಪರಾಬ್ಜ ತುಳು ಸಿನಿಮಾಡು ಅಪ್ಪ ಡೈರೆಕ್ಟ್ನಾಗ್ಲಿಗೆ ಎಂಟ ದಾದ ಕಮ್ಮಿ ಉಂಡು ಅನಿಸು ಒಂದು ಕ್ವಶನ್ ಹೆಂಗೆ ಕೊರೆಯುಂಡು ಮನ್ಪೇರದ ಅವೇ ನಂಗೆ ಬುರ್ದು ಹೋಗ್ಜಿ ಹೆಂಗೆ ಇನಿಕ್ಲಿತ್ತ ಪಾತ್ರ ಅವು ಹಿಂಗೆ ಪಿರಗಂಡು ಏನು ದಯ ಮಾರ ಹೆಂಗೆ ಸಿನಿಮಾ ದಿಕ್ಕುಜಿ ದಯ ನನ್ನ ಪಾಲ್ದಿಜರು ಅವು ಬುರ್ದು ಹೋಗ್ಜಿ ಅವಳ ಪಿರ ಸ್ಪೆಷಲ್ ಕುಡೋರ ಅನ್ಪನು ಎನ್ನ ಹಾಕುಲಿ ಅಪ್ಪನಾಗ ಪೂರ ಎನ್ನ ಹಾಕುಲಿ ಪಿಕ್ಚರ್ ಒಂದಿನ ಎನ್ನ ಹಾಕುಲಿ ಏಮನ್ ಪೂಜೆ ಎಪ್ಪಾಡು ಮಲ್ಲಾಜಿ ಎಸ್ ಅಂಚನಿತ್ತೆ ಪ್ರಶಾಂತ್ ಸೀಕೆ ಅಂತ ಬನ್ನಿ ಬೆಟ್ಟಿಗೆ ಇನ್ನೊಂದು ಕಾರ್ಯಕ್ರಮ ಬಾರಿ ಪಾಪ್ಯುಲರ್ ಆತ ಕಾಲ್ದ ಕುಸಾಲ್ ಏತ ಜನಕ್ಕೆ ಒಂದು ಇಂಚ ಪ್ರಶ್ನೆ ಪಣ್ಣಾಗ ಮಕ್ಕಳು ಎಂಚ ಆಯ್ತ ಕಾಂಟ್ಯಾಕ್ಟ್ ನಂಬರ್ ದೆಪ್ಪುಯಿರು ಅದನ್ನ ಐದಕ್ಕೆ ರೆಫರ್ ಎಂಚ ಮನ್ಪುಯಿರು ಇರವೇನು ಮಂತದು ತಮಾಷೆ ಪೋದು ಗಾತಿ ಆದಿನ ಉಂಡ ಅಂಚಿನ ಉಂಡು ದಯಗೋದ್ರೆ ಈ ಪ್ರೋಗ್ರಾಮ್ ಬಗ್ಗೆ ಏನು ಪಣ್ಣಾಗ ಕೇನೆ ಕ್ಯಾಂಪ್ ಅನ್ಪನು ಸುಮಾರು ಜನ ಅವು ಸ್ಕ್ರಿಪ್ಟ್ ಮಾರೆ ಫಸ್ಟ್ ಸೆಟ್ಟಿಂಗ್ ಅನ್ಪೇರು ದೇವರನ್ನ ಜೈಟ್ ಸ್ಕ್ರಿಪ್ಟ್ ದಾಲಜ್ಜಿ ಆ್ಯಕ್ಚುಲಿ ಆ ಪ್ರೋಗ್ರಾಮ್ ಅನ್ನಾಗ ಇತ್ತ ತಿರ್ತು ಸ್ಕ್ರೀನ್ ನಂಬರ್ ಬಂದು ನಿಖಲ್ನ ಏರಿಯಾಗಲ್ಲ ಕಾಲ್ದಾಗ ಕುಸಲ್ ಅನ್ಪೇರು ಈ ನಂಬರ್ಗೆ ಡೀಟೇಲ್ಸ್ ಕಡಪ್ರಲ್ಲ ಹಾಕು ಹಿಂಗೆ ವಾಟ್ಸಪ್ ನಂಬರ್ ಕಡಪ್ರಿ ನಾನು ಕಾಲ್ಗೆ ಡೈರೆಕ್ಟ್ ಆ್ಯಕ್ಚುಲಿ ಅವು ಲೈವ್ ಪ್ರೋಗ್ರಾಮ್ ಹತ್ತು ಎಂಕಲ ಟೈಮ್ ನಂಗೆ ಫ್ರೀ ರೆಕಾರ್ಡ್ ಬಂದದಪ್ಪ ಸೊ ರೆಕಾರ್ಡ್ ಬಂದದ್ದು ಆಲ್ಮೋಸ್ಟ್ ಮಾತ್ರ ಎಲ್ಲ ಮಂಗೆ ಬಂದಿದ್ದ ಸೊ ಒಂಜಿ ಎಂಕ್ ಪುದರ್ ಪೂಜೆ ಸರಿ ಅಪ್ಪಜಿ ಒಂಜಿ ಮೇಡಮ್ ಉಲ್ಲೇರು ಅರೆ ನಾನು ಒಂಜಿ ಕಾಲ್ ಅರೆ ಹೆಂಗೆ ಕ್ಲೋಸ್ ಇರ್ತಾರೆ ಹೆಂಗೆ ಇಂಚ ಪ್ರೋಗ್ರಾಮ್ ಪೂರ ತಿಕ್ಕೊಂದು ಪೇರು ಅರೆಗೆ ಏನು ಕಾಲ್ದಾಗ ಸಂಬಂಧ ಯಾರೇ ಯಾನು ಇಂಚಿದ್ದಿತ್ತು ಬಂದಾರ ಪಾಪ ಬಜ್ಜಿ ಮನಿ ಪೂಜಾರಿ ಇಂಚ ಸಂಸ್ಕೃತ ಪಾತಿರುವರು ಯಾರೇ ಕಾಲ್ದಾಗ ಸಂಬಂಧ ಈಗೆಲ್ಲ ಇನ್ಸಿಡೆಂಟ್ ಆದದಾರೆ ಏನು ತಾರೆ ತಿಂದೆ ಲಾಸ್ಟ್ಗೆ ಅವರು ಬೀಪ್ ಸೌಂಡ್ ಬರೋ ನೇರ ಸ್ಟಾರ್ಟ್ ಮಾಡ್ತೀರಿ
ಸೊ ಎಂಕ್ ಶೋಕ ನಪ್ಪ ಎಂಕ್ ಶೋಕ ಮೀರು ನೆರ್ಪಿರು ಇಂಚಲ್ಲ ಸೊ ಅರೆಗೆ ಯಾನಂದು ಗೊತ್ತಿಜಾತ ಅರು ಕಾಲ್ದಾಗ ಕುಸಲ್ದ ಅಂಚ ಅವು ನೀ ಎಂಕ್ ಇನ್ಸಿಡೆಂಟ್ ಇತ್ತಲ್ಲ ನೆನಪುಂಡು ಅರು ಬ್ಲಾ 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 ನೆರೊಂದಿತ್ತೇರು ಸೊ ಅವು ಏನ ಮರೆಪರಲ್ಲ ಅಂಚಿಂದ ನೆರದಿಂದಿನ ಕಮ್ಮಿ ಆಲ್ಮೋಸ್ಟ್ ಏನು ಪನ್ನ ಪೂರ ಕಾಲ್ದಾಗ ಸ್ವಲ್ಪ 100 ಎಪಿಸೋಡ್ ಒಂಜಿ ಪ್ರ್ಯಾಂಕ್ ಕಾಲ್ ಕುಡ್ಲಾಡಿಪ್ಪು ಇದು ಗೊತ್ತಿಜಿ ಸುಮಾರು ಚಾನಲ್ದಾಗ ಕುಲ್ಲ ಮಂತಿರು ನಮ್ಮ 100 ಎಪಿಸೋಡ್ ದೇವ್ರದ್ದು ಆಯ್ತು ಆತುಂಡು ಇತ್ತೆಲ್ಲ ಇಂಕ ಎನ್ನ ಮೊಬೈಲ್ಗೆ ಮೆಸೇಜ್ ಬರೋದುಂಡು ಎಂಕ ಆಯ್ನ ಮಂಗೆ ಅನ್ಪಲಿ ಮೆಂಗೆ ಪ್ರೋಗ್ರಾಮ್ ಉಂಟದನ್ನು ಬರೋಂದು ಉಂಟು ಡೈಲಿ ಈ ಪ್ರ್ಯಾಂಕ್ ಕಾಲ್ದ ಮರಲಿ ಎಂಚ ಸ್ಟಾರ್ಟ್ ಆಣಿಯನ ಹೆಚ್ಚು ಯಾನವೇ ಬಂದಿದೆ ಪ್ರೊಡಕ್ಷನ್ ಹೆಂಗೆ ಹೊಸ ಕಾರ್ಯಕ್ರಮದಲ್ಲ ಮಲ್ಪೋಡು ಏನೊಂದು ಪ್ರ್ಯಾಂಕ್ ಕಾಲ್ದ ಒಂದು ಐಡಿಯಾ ಬರ್ತೇನೆ ಸೊ ಸ್ಟಾರ್ಟ್ ಮಾಡ್ತೆ ಪ್ರ್ಯಾಂಕ್ ಕಾಲ್ ಇರಿಗೆ ಇರು ನಂಬು ಜರಗುತ್ತೆ ಜನ ಯಕ್ಷರಸ ಮನ್ಪು ಮಸ್ತ್ ಟಫೆಸ್ಟ್ ಪ್ರೋಗ್ರಾಮ್ ಹಾರ್ಡ್ ವರ್ಕ್ ಮಾಡ್ಬಿಡ ಆಯ್ನ ಪ್ರೋಗ್ರಾಮ್ ಎನ್ನೆ ಯಕ್ಷರಸ ಅಂಚ ಬಾಕಿ ಜನ 2-3 ಪ್ರೋಗ್ರಾಮ್ ಬಂಗೋನು ಕಾಲ್ದಗೋಸ್ಕರ ಏನು ಆ್ಯಕ್ಚುಲಿ ಈಸಿ ಮನ್ಮನ ಪ್ರೋಗ್ರಾಮ್ ದುಬೈ USA ಒಲ್ತೊಲ್ತಕ್ ಲೈಕ್ ಫ್ಯಾನ್ ಉಳ್ಳೇರು ಹೆಂಗೆ ಕೌಶಕ ಮರಿ ಏನು ದಾಲ ಮನ್ಪದಿನ ಪ್ರೋಗ್ರಾಮ್ ಸಿಂಪಲ್ ಅದು ಐಕ್ ಫ್ಯಾನ್ ಹೆಂಗೆ ಕಾಲ್ ಲಾಸ್ಟ್ ಟೈಮ್ ಇಂಟರ್ವ್ಯೂ 4 ಜವನ ಇರ್ಬೋದು ನನ್ನ ಹೌದು ಇಜ್ಜೆನ್ ಕೈ ಎಷ್ಟು ಮಲ್ಲ ಬಿಸ್ನೆಸ್ ತಗೊಳ್ಳು ದುಬ್ಬೈ ಉಲ್ಪ ತಗೊಳ್ಳ ಇರ್ ನಾವು ಫೋನ್ದ ಮಂಗೇನ ಪುನಃ ಎಂಗ್ಲೆ ಬಾರಿ ಖುಷಿ ನಮಗೆ ಹೆಂಗೆ ಮರಿ ಈ ಪ್ರೋಗ್ರಾಮ್ ಈತ್ ರೀಚ್ ಆಡ ಖುಷಿ ಆಗ ನಮಗೆ ತುಲೆ ಸ್ವಲ್ಪ ಇತ್ತು ಹಿಂಗೆ ಖುಷಿ ಆಗ ಟೈಮ್ ಪಾಸ್ ಆಗ ಬಂದಾಗ ಅವೇ ಖುಷಿ ಇತ್ತ ಇರ್ನ ಜರ್ನಿದ ಬಗ್ಗೆ ಪನ್ನೊಂದಿತ್ತಾರೆ ಎಂಕ್ ಒಂಜಿ ಪ್ರಶ್ನೆ ಎಂಚಿನಂದು ಪನ್ನಾಗ ಒಂದು ಯಶಸ್ವಿ ವ್ಯಕ್ತಿ ಜೀವನಡ್ ಮಸ್ತ್ ಬಂಗಲೆಯನ್ನು ದಾಟದು ಬದದು ಜೀವನ ಎಡ್ಡೆ ನಡಪೊಂದು ಪುನೋತಿ ವ್ಯಕ್ತಿ ಸೋಲು ಬೊಕ್ಕ ಗೆಲುವುನು ಎಂಚದೆ ತನ್ನೊಂದು ಅಂದರೆ ಲೈಫ್ ಫಸ್ಟ್ ನಮ್ಮ ನೆನಪದಿವಡಾಯಿನಿ ನಮ್ಮ ದೇವರಂಜು ಪಾತ್ರ ಅಂತಾರೆ ಕರ್ಮಣ್ಯೇ ವಾದಿಕಾರಸ್ತೆ ನಾ ಫಲೇಶು ಕದಾಚನ ಲೈಫ್ ಕಷ್ಟ ಮಸ್ತ್ ಜನಕ್ಕೆ ಬರ್ಪು ನನ್ನ ಸ್ಟ್ರಗಲ್ ಪನ್ಪುನ ಮಾತ್ರ ನಮ್ಮ ಪನ್ಪುನ ಮಾತ್ರ ಏನ ಹ್ಯಾಪಿ ಇಲ್ಲ ಇಜ್ಜಿ ಲೈಫ್ ಒಂಜಿ ರೀತಿ ಪ್ರತಿ ಒಂಜಿ ಮನುಷ್ಯ ಸ್ಟ್ರಗಲ್ ಬರ್ಪೇನೆ ಸಕ್ಸಸ್ ಏಪತಿ ಕುನ್ ಪಂಡಾಯಗ ಆಯ ನ್ಯಾಯಯುತವಾದ ಏರೆಗಳ ಅನ್ಯಾಯ ಮನ್ಪಂದೆ ಆಯನ ಸಾಧಿಡ್ ಆಯ ಪರಿಶ್ರಮ ಅಂತ ಒಂದು ಎಫರ್ಟ್ ಪಡೆದಿನ ಖಂಡಿತ ಇಲ್ಲ ಸಕ್ಸಸ್ ಬರ್ಕೊಂಡು ಯಾನು ಉದಾಹರಣೆ ದಯಪಂಡ ಎಂಕ್ ಅವಕಾಶ ಕೊರಜೇರು ಯಾನು ಬುಡ್ರೆ ಬಲ್ಲಿ ಯಾನು ಚೇರೆಗಳ ಮಂದಿಜಿ ಎಂಕ್ ಅವಕಾಶ ಕೊರದಿನಾಗಲ್ಲ ಯಾನಿನ ನೆಟ್ ಅವಕಾಶ ಕೊರದಿತ್ತು ಪಂಡ ಏನು TV ಪ್ರೋಗ್ರಾಮ್ ನಾನು ಇಂಟರ್ವ್ಯೂ ಮಾಡಿ ಏರನ್ನು ಪುದರ ಅನ್ಬುಜಿ ಸೊ ಅರ್ಥವಿರೇಗ ಯಾನ್ ಇರ್ತದೆ ಬಲ್ಲೆ ನೈರೆ ಪ್ರಮೋಷನ್ ಮಂತೊಂದಿತ್ತೆ ಯಾನಂತಲ್ಲ ಅವು ದೇವ್ರ ಮೆಚ್ಚಿನ ಕೆಲಸ ಎಂಕ್ ಕೊಡೋರು ಅನ್ಯಾಯ ಮಂತೆ ನಮಗೆ ಅನ್ಯಾಯ ಮಂತಾರೆ ಬಲ್ಲಿ ಆಯಮಂತೆ ವಾಯ ಅನುಭವಿಸುವೆ ನಮ್ಮದಾದ ದೇವ್ರ ಕೊಡವೆ ನಮ್ಮ ಅನುಭವ ದೇವರ ಸಾಧಿವರು ಹೆಂಗೆ ದೇವರ ಅವೇ ಕೊರನಿ ಇನ್ನು ಹಿಂಗೆ ಕೇರಳ ಸಪೋರ್ಟ್ ಮಂದಿ ನನ್ನ ದೊಂಕಿಯರು ಮಾತಾ ಮಂತಾರೆ ಯಾನ್ ಎನ್ನ ಪರಿಶ್ರಮ ಮಂತೊಂದೆತ್ತೆ ಅನ್ಯಾಯ ಮಂದಿಜಿ ರಂಗೋಡು ಸಪೋರ್ಟೇ ಮಂದೆ ಇನ್ನಕ್ಕೆ ಇರು ಮಲ್ಲ ಕಲಾವಿದರು ಕೆಲವರು ಉಪ್ಪೇರು ಅಕ್ಕಳು ಮಲ್ಲ ಜನವರೆಲ್ಲ ಅಲ್ಪ ಒಂಜಿ ಪಾಯಿಂಟ್ ಎನ್ನಲ್ಲ ಉಂಡು ಬಂದ್ಬಿಡ ಯಾನು ತಿಗಲ ಬಿಡ್ದು ಬಂದ್ಬೆ ಪುದರ್ ಪನ್ಪುಜಿ ಇರೇ ಗೊತ್ತುಂಡು ಹೆಂಗೆ ಗೊತ್ತು ಸೊ ತೂಪನ ಆಗಿತ್ತು ಆಗಲ ಗೊತ್ತು ಯಾನು ಮೇರ್ನೊಟ್ಟಿಗೆ ಹೆಂಗೆ ಸಪೋರ್ಟ್ ಮಂದೇರು ಸೊ ಮಂದೆ ಮಲ್ಲ ಅಕ್ಕಳು ಕೆಲವರು ಉಳ್ಳೇರು ಎನ್ನ ಪುದರ್ ಇನಿಕ್ ಪನ್ಪುಜೇರು ಬಟ್ ಎನ್ನ ಸಪೋರ್ಟ್ ಇರೋದು ಮಲ್ಲಾಕಿಂದ ಕುಳ್ಳೇರು ಹೆಂಗೆ ಖುಷಿ ಉಂಡವೇನು ಹೆಂಗೆ ನಂಜಿಟ್ಲ ಖುಷಿ ಯಾನು ಸಪೋರ್ಟ್ ಮಂದೆ ಮಾರ ಹೆಂಗೆ ಖುಷಿ ಉಂಡು ದೇವತು ಬೇರೆ ಇದು ಇರು ನಾಟಕಕ್ಕೆ ಅದನ್ನು ಸ್ಟೇಜ್ ಪ್ರೋಗ್ರಾಮ್ಗೆ ಯಕ್ಷರಸ ಪೂರ ಪಂಡರ್ ಇರೇಗೆ ಏಪಲ ಆತಜ ಇರೇಗೆ ಒಂಜಿ ಸಿನಿಮಾ ರೈಟಿಂಗ್ ಮನ್ಪೊಡು ನಮ್ಮಲ್ಲ ಒಂಜಿ ಸಿನಿಮಾ ನಿರ್ದೇಶನ ಮನ್ಪೊಡು ಹೀರ ನಂಬರ್ ಜರ ಗೊತ್ತು ಜನ ಯಾನೊಂಜಿ ಸ್ಕ್ರಿಪ್ಟ್ ಮಂತದು ಬಲಿ ಬರೋಂದಿತ್ತೆ ಫಿಲ್ಮ್ ಅನ್ಪೊಡು ಒಂಜಂತ ಕೈತಲ್ಲ ಪೋಯೆ ಫಿಲ್ಮ್ ಆಪೊಂದು ಪೂರ ಫೈನಲ್ ಆದ ಒಂಜಿ ಬಜೆಟ್ ಪ್ಲಾನ್ ಆದ ಪಿಕ್ಚರ್ ಸುರು ಆರ್ಟಿಸ್ಟ್ ನವೀನ ನಡಬಹುದು ಪಾತ್ರದ ಲೀಡ್ ರೋಲ್ ನವೀನ್ ಡಿ ಪಾಟೀಲ್ ಪಾತ್ರದ ಎನ್ನ ಸ್ಕ್ರಿಪ್ಟ್ ಫೈನಲ್ ಆದಿತ್ತು ಪ್ರೊಡ್ಯೂಸರ್ ಪುದರ ಅನ್ಪುಜ ಪ್ರಾಬ್ಲಮ್ ಆಪುಂಡು ಇಂಟ್ರೆಸ್ಟ್ ಉಂಟು ಅದು ವಿಷಯ ಸೊ ಬಜೆಟ್ ಅನ್ನಾಗ ಒಂದು ಎಲ್ಲಿಯ ಬಜೆಟ್ ಪಂಡೆ ಎಲ್ಲಿಯ ಬಜೆಟ್ ಪಂಡ ತುರುಟೆ ಒಂಜಿ 45 ಮುಟ್ಟ ಆಗ ಪ್ಲಾನ್ ಮಾಡ್ತದೆ ಪೂರ ಅದು ಫೈನಲ್ ಆಂಡಿ ಅದು ಏನು ಇಲ್ಲಡ ಬತ್ತೆ ಒಂದು 2 ದಿನ ನನಗೆ ಹೆಂಗೆ ಕಾರ್ನ ಪ್ರೊಡ್ಯೂಸರ್ನ ಕಾಲ್ ಬರ್ತೇನೆ ಅನ್ನ ಇರ್ನ ಫಿಲ್ಮ್ ಮನ್ಪಗ ಹೆಂಗೆ ಪುಡೊಂಜಿ ಜನ ಬತ್ತೀರಿ ಅವ್ರನ್ನ ಜಡ್ಡೆ ಕಾಲೇಜಿದ ಸ್ಟೋರಿನಿಗೆ 20 ಲಕ್ಷ ಡಾಪ್ನಿಗೆ ಎಂಚೆಂಚವರ ಬಂಡೇರು ಯಾವಂಡೆ 20 ಲಕ್ಷ ಎಂಚ ಪಿಕ್ಚರ್ ಇಜ್ಜು ಸ್ಟ್ಯಾಂಡ್ ಭಯಂಕರ ಪಿಕ್ಚರ್ ಅಂಚೆಂಚವರ ಬಂಡೇರು ಪ್ರೊಡ್ಯೂಸರ್ ಟರ್ನಯರ್ ಸೊ ಆ ಪಿಕ್ಚರ್ ಮಲ್ತಿರ ಪಿರ ಎಂಟ ಬಂಡೇರು ಕಾಮಿಡಿ ರೇ ಬರೋಡೆ ಅಂಚೆಂಚವರ ಬಂಡೇರು ಸರಿ ಏನಾಗಿಟ್ಟು ಪೋಯ ಪಿಕ್ಚರ್ ಮಂತೇರು ಬೊಕ್ಕದಾದ ತೂಪನಾಗಲೇ ಗೊತ್ತು ಸೊ ಪಿಕ್ಚರ್ ಅವು ಆತಲ್ಲ ಬಲ್ತಿಜಿ ಪ್ರೊಡ್ಯೂಸರ್ಗಳು ಒಂಚೂರು ಬಂಗಾಂಡ ಇಟ್ಟು ಅಂಚ ಪಿಕ್ಚರ್ ಏಮನ್ ಪ್ರಿಪೇರ್ ಇತ್ತು ಎನ್ನ ಪಿಕ್ಚರ್ ಬೈದು ಜಸ್ಟ್ ಮಿಸ್ ಆಯ್ತು ಒಂಜಿ ಬೇತೆ ಜನ ಬತ್ತದು ತಪ್ಪದು ಪುರ ఒక ಬೇತೆ ವಿಷಯ ಅಂಡವು ಬಟ್ ಫ್ಯೂಚರ್ ಪ್ರಶಾಂತ್ ಸಿಕೆ ನಿರ್ದೇಶನ ಮನ್ಪೇರ ತುಳುಟ ಇಜ್ಜಿ ಸರ್ ಹೆಂಗೆ ಇತ್ತ ಫಿಲ್ಮ್ದು ಹೆಂಗೆ ಆತ ಕ್ರೇಜೇ ಪೋತು ಗೊತ್ತಾನೆ ಮಂತ್ನ ಒಂಜಿ ಎಡ್ಡೆ ಪಾತ್ರ ಅನ್ಪೋಡು ಸೊ ಯಾನು ಸ್ಕ್ರಿಪ್ಟ್ ಅವು ಪೂರ ಯಾನಿತ್ತ ಬುಡ್ದು ಬಿಡಿಯ ಹಿಂಗೆ ಅಸಲಜ್ಜಿ ನನ್ನ ಬ್ಯಾಗಂದ ಆಪನ ಹಿಂಗೆ ಈತ ದಿನ ಹೆಂಗೆ ಸಿನಿಮಾ ಇಂಡಸ್ಟ್ರಿ ಏನು ಕಾತದೆ ಏನನ್ನ ಎತ್ತಿಜಿ ಒಂಜಿ ಎಡ್ಡೆ ಪಾತ್ರ ಅನ್ಪೋಡು ಹೊರ ಅಂಡಲ್ಲ ಒಂಜಿ ನೆಟ್ಟಲ್ಲ ಅಪ್ಪಗಲ್ಲ ಗೊತ್ತಂಡ ಆ ಸೀಕೆ ಮಂದೊಲಿ ಕೇಪಬಿಲಿಟಿ ಇತ್ತು ನಾಡ ಅಂದು ಸೊ ಗೊತ್ತೇ ಇರಬಾರ್ದಲ್ಲ ಒಂಜಿ ಪಾತ್ರ ಒಂಜಿ ಎಡ್ಡೆ ಮಾಡ್ಬಿಡ್ದು ಆಸೆ ಉಂಡತ್ತೆ ಸಿನಿಮಾಡು ಸೊ ಇತ್ತ ಈ ಕಲಾ ಜೀವನ ಮಸ್ತ್ ವರ್ಷ ಇರೋದಿಲ್ಲ ಇರೇನು ಇನ್ಸ್ಪೈರ್ ಮಂತಿನಂಚಿನ ಏರಾಣಲ್ಲ ಕಲಾವಿದೆ ಉರುಳ್ಳೇರ ಇರೇಗ ಪೂರ ನೆಟ್ಟಿಲ್ಲ
ಇತ ಲೈಕ್ ಯಕ್ಷಗಾನಡು ಇವರಿ ವ್ಯಕ್ತಿನ ಪನೊಲಿ ಸಿನಿಮಾಡು ವರಿ ಅನ್ಪನ ರೈಟ್ ತುಳುಟ್ಲ ಅವಡು ಕನ್ನಡ ಅವಡು ಇರೇನು ಕಂಡಾಪಟ್ಟ ಇನ್ಸ್ಪೈರ್ ಸೀಕೆ ಅಕ್ಲೆಂತದ್ದು ಭಯಂಕರ ಥ್ರಿಲ್ ಆತಿರ ಯಾನ್ ಎಕಡೆ ಬಂದತ್ತೆ ಹೆಂಗೆ ಕೊಂಚ ಆ್ಯಕ್ಟಿಂಗ್ ಒಂಜಿ ಇನ್ಸ್ಪೈರ್ ಬಂದ ಕವಿಗಡ್ ಮಾಸ್ಟ್ರು ಹೆಂಗೆ ವೈಯಕ್ತಿಕ ಅದು ಹಿಂಗಾರ ಏನಪ್ಪ ಎಲ್ಲಿಯವ್ರದ್ದು ಹೆಂಗೆ ನಾಟಕ ಪುರ ತೊಗೊಂಡುಪ್ಪನಾಗ ಆರ ಒಂಜಿ ಸ್ಟೈಲ್ ಆರು ಬರ್ಪನ ಒಂಜಿ ಮ್ಯಾನರಿಸಮ್ ದಾದ ನಂಗೆ ಇನ್ಸ್ಪೈರ್ ಅಂತ ನಾವು ಹೆಂಗಿಲ್ಲ ಕಾಮಿಡಿಗೆ ಜಾಸ್ತಿ ಅನ್ನ ಒತ್ತು ಅಂಚನೆ ಬೈನಿ ಓಕೆ ಯಕ್ಷಗಾನ ಅನ್ಪನಾಗ ಹೆಂಗ್ಲಿಗೆ ಸರಪಾಡಿ ಅಶೋಕ್ ಶೆಟ್ರ ಅದಪ್ಪು ಮನೋಹರ್ ಕುಮಾರ್ ಮುಕ್ಕಲ ಪ್ರವೇಶನಾಗ ಸೂಪರ್ ಆಫ್ ಯಕ್ಷಗಾನ ಮುಕ್ಕಲ್ಲಕ್ಕ ನಮ್ಮಲ್ಲಿ ಅಲ್ಲ ಯಕ್ಷಗಾನ ಮನ್ಪಡ ಆಸೆ ಇನ್ಸ್ಪೈರ್ ಆದಪ್ಪನು ಅಂಚೆ ಅವ್ರ ಇನ್ಸ್ಪೈರ್ ಆದ ನಮ್ಮಕ್ಲ ಅದು ನಮ್ಮಲ್ಲಿ ಮನ್ಪಡ್ದಲ್ಲ ನಮಕ ಒಂದಿತ್ತು ಇರ್ನ ಈತು ವರ್ಷದ ಜರ್ನಿ ತೂನಾಗ ಹಿರಿಯರ್ದು ಬೊಕ್ಕ ಬಾತಿನಾಕಲ ಅವಡತ್ತು ನಿನ್ನ ಸಮಕ್ಕೆ ಬೈದಿನಾಕುಲ ಅವಡು ಕೆಲವರು ಒಂಜಿ ಭಯಂಕರ ಉತ್ತುಂಗದ ಸಹ ನಡುಲೇರು ಅವು ಹಿರಿಯಗದಲ್ಲ ಮನಸ್ಸಿಗೆ ಬೇಜಾರು ಈಜಿ ಬೇಜಾರಿಜ್ಜ ಖುಷಿ ಆಪ್ನು ನಿಜವಾದ ಪ್ರತಿಭೆತದ ಉತ್ತುಂಗ ಬತ್ತಿನ ಏನ ತೂನ ಖುಷಿ ಆಪ್ನು ಅದು ಆಲಜ್ಜಂದೆ ಆಯ್ನೇ ಬಿಲ್ಡಪ್ ಅಂತೊಂದು ಬತ್ತಿನ ಸಾದಿನ ಮರತದ ಉಪ್ಪಿರತ್ತೆ ಕೆಲವು ಸೊ ಇದಾಗ ಅರ್ಥನೇ ಅದ ಬತ್ತಿನ ಸಾದಿನ ಮರತದ ಎಸ್ ಕರೆಕ್ಟ್ ವಾಡಿರ್ನ ಸೊ ಕೈ ಅಕ್ಲೆ ಒಂದು ಏರು ಪುಷಪ್ ಬಂದು ಉಪ್ಪಿರು ಸಬ ಅಕ್ಲಿನ ಮರತದ್ದು ಆಯ್ನ ಗುರ್ತಜ್ಜಂದಿಲ್ಲಕ್ಕ ಮೇರೆ ಪರತ್ತ ಅವು ತೂನಾಗ ಬೇಜಾರಾಪನು ಇತ್ತೈತೆ ಪೊಸತ್ತು ಬೈದಿನ ದೊಡ್ಡ ಕಲಾಜ್ ನಕ್ಲು ಅಕ್ಲೆ ನಮ್ಗೆ ಖುಷಿ ಆಪ್ ನಾವು ಎಂಕ್ಲೆಗೆ ಆಪನು ಮಕ್ಕಳು ನಮ್ಮ ದಡ್ಡೆ ಮಲ್ಪೇರ ಉಪ್ಪುವ ನಮ್ಮ ಆನ ಕೆಲವು ದಾಲಜ್ಜ ಜನಕ್ಕಳು ನಮ್ಮೊಟ್ಟಿಗೆ ನಮ್ಮನೆ ಈ ಒಂಜಿನ ಏನು ವಿಷಯ ನತ್ತ ನಡುಟೀರೆಗೆ ಬಂಪೆ ಆ್ಯಕ್ಚುಲಿ ಎನ್ನ ಟೀಮ್ ಇತ್ತು ಬಂಡೇರೆಗೆ ಸೊ ಎನ್ನ ಟೀಮ್ ಯಾನ್ ದಾದ ಚಾನ್ಸ್ ಮಂತ ಬಂಡ ಪುಸ್ತ ಬೇರೆನು ಸೆಟ್ ಮನ್ಪೋಡು ಫಸ್ಟ್ ಒಂಜಿ ವರ್ಷ ಎಡ್ಡ ಕಲಾವಿದರ ಬರ ಡ್ರಾಮಾ ಅಂತ ಬೊಕ್ಕ ಏರೇನು ಪತ್ತದೀದೆ ಆ್ಯಕ್ಟ್ ಮಲ್ಪೆ ಬಲ್ಲೆ ಆ್ಯಕ್ಟಿಂಗ್ ಬಲ್ಲ ಅಂದ ಅಂಚಿಂದಕ್ಕಲು ಆ್ಯಕ್ಟಿಂಗ್ ಬತ್ತಿರು ಒಂಚೂರು ಪಬ್ಲಿಸಿಟಿ ಅಂದಕ್ಲೆಗೆ ಟಿ ವಿ ಪ್ರೋಗ್ರಾಮ್ಗೆ ಏನೆಲ್ಲ ಎತ್ತುಕೊಳ್ಳ ಅಂಚಪುರ ಅದು ಒಂಜಿ ಆ್ಯಕ್ಟರ್ ಅಂದಕ್ಲೇರ ಇದು ಅಕ್ಕಲು ಸ್ಟೈಲ್ ಚೇಂಜ್ ಅನ್ನಕಲ್ಲ ಅಕ್ಕಲು ಎಂಕುಲೆ ಟೀಮ್ ಅನ್ಪು ಅಂಚಂಚಪುರ ಪಂದು ಏನ ಟೀಮ್ ಡೇದಿನಗಳು ಸೊ ಫುಲ್ ಅಂತ ಜನ ಪಿದೇ ಬೇರು ಬೊಕ್ಕ ಟೀಮ್ದ ಪುದರ್ ಅನೌನ್ಸ್ ಬಂತೀರು ಪಬ್ಲಿಸಿಟಿ ಬಂತೀರು ಪುರ ಬಂತೀರು ಇನ್ನಿಕ್ಲ ಡ್ರಾಮಲ್ಲ ವೆಜ್ಜಿ ಟೀಮ್ಲ ವೆಜ್ಜಿ ಅನೌನ್ಸ್ಮೆಂಟ್ ಫುಲ್ ಆಗಿರು ಇದಕ್ಕೆ ಒಳ್ಳೆಜ್ಜಿರು ಸೊ ಲೈಫ್ ರನ್ ಮೈಕೊಂಡು ಲೈಫ್ ಏಪಲ್ಲ ಬತ್ತಿನ ಸಾದಿ ಮರಪೊಚ್ಚಿ ಅಮಸರ ಮನ್ಪುಚ್ಚಿ ಪ್ರತಿ ಒರಿಯಾಗ್ಲ ದಿನ ಬಂದ್ಕೊಂಡಿದ್ದೆ ಹೆಂಗೆ ಸಿನಿಮಾ ದಿಕ್ಕಿದ್ದೀನಿ ನಾನು ಮನಿ ಪಂದ ಕುಲಿಜಿ ಮಂಡೆ ಹಚ್ಚಾದ ಡಿಸ್ಪ್ಲೇ ಓಲ್ಲ ಬರೀಕ್ ಹೋಗ್ತಿದ್ದೆ ಅಲ್ಲೆನ್ನ ವರ್ಕ್ ಮಂತೋ ಒಂದಲ್ಲ ಸಿನಿಮಾ ಜನ ಹಿಂಗೆ ದೇವರು ಬೇರೆ ಸಾಧ್ಯ ರೈಟ್ ಏನು ತುಂಬ ಹೋಗಿಲ್ಲ ಸೊ ನಮ್ಮ ಮನ್ಪಡ ಏನಾತ್ತೆ ಕುಳ್ಳೇರ ಬಲ್ಲಿ ನೆಪ್ಪುಡು ದೇವರು ಸಾಧ್ಯ ಜನ ನೆಪ್ಪೇರು ಇರು ಒಂಜಿ ವಿಷಯ ಪಂಡರು ಎಂಜಾನ ಪನ್ನಾಗ ಇರ್ನ ಜರ್ನಿಡು ಒಂಜಿ 10 ಜನ ಬತ್ತಿರು ಹಿರಿಯರ್ದೆಲ್ಲ ಕಲ್ತು ಪೋತಿರು ಇರ್ನ ಒಟ್ಟಿಗೆಲ್ಲ ಮುಂದುವರಿದಿರು ಪಂಡದು ಇರ್ನ ಈ ವಿಡಿಯೋ ತಗೊಂಡು ಪುನಂಚಿನ ಎಕ್ಲೆಟ್ಲ ಏತೋ ಯೂತ್ಸ್ ನಕುಲು ಪಾಪ ಫ್ಯೂಚರ್ ಎಂಕುಲ್ಲ ರಂಗಭೂಮಿಗೆ ಬರೋಡು ಆತನ ನಾಟಕ ರಂಗಕ್ಕೆ ಬರೋಡು ಆತನ ಟೆಲಿವಿಷನ್ಗೆ ಬರೋಡು ಪಂಡದು ಒಂಜಿ ಅಗಲ ಮನಸ್ಸುಂಡು ಬಟ್ ಅಕ್ಲೆಗೆ ಸಾದಿ ಇಜ್ಜಿ ಎಂಚ ಬರ್ಪಿನ್ ದಾದ ಪಂಡದು ಅಂಚಿನ ಯೂಸ್ ಗಿರ್ನದಲ್ಲ ಕೆಬಿ ಪಾತೆರಂಡ ಕೆಬಿ ಪಾತೆರ ಅಂದತ್ತು ಕೆಬಿ ಪಾತೆರ ಅನ್ಲಕ ತಿತ್ತುಲೆ ಜನಕ್ಲೆ ಎಂಚ ಮಂಗ್ ಈ ಆ್ಯಕ್ಟಿಂಗ್ ದ ಫ್ಯಾಷನ್ ಏತನು ಬಂಡ ಜಾಕ್ಲೆ ಮಂಗೆ ಅನ್ನೋಲ್ಲ ಆ್ಯಕ್ಟಿಂಗ್ ಕ್ಲಾಸ್ ಅವು ಕ್ಲಾಸ್ ನಿಕ್ಲ ಆಲ್ಮೋಸ್ಟ್ ದುಪ್ಪಾರು ಪುಡ್ಲಾಡ್ಲೊಂಡು ಬೇತಗಾಡ ಇಟ್ಲ ಪುರ ಆಪುಂಡು ಪೂರತ್ತೆ ಬಂದ್ಪೆ ನಾನು ಅವೇನು ಬರ್ತಂದು ಚೀಕ್ ಇಂಚ ಬಂಡಿರನ್ನೆಲ್ಲ ಲಕ್ಕೋಚೇರ್ಲ ಕೆಲವು ಆ್ಯಕ್ಟಿಂಗ್ ಕ್ಲಾಸ್ ಪೊಕ್ಕಡ ಜನಗಳಿಗೆ ಮಂಗೆ ಅನ್ನೋದು ಒಂದು ಜಾತು ದುಡ್ಡು ಏತೊಂದು ಅಕ್ಲಿಗೆ ಕ್ಲಾಸ್ ಮನ್ಪೆ ಬಂದ್ಪುನು ಒಂದೇ ಸಮಯದಲ್ಲಿ ಕ್ಲಾಸ್ ಉಂಟವನು ಸೊ ಅಕ್ಕಲು ಆ ಸೈಡ್ ಕಲ್ಪೇರು ಆ್ಯಕ್ಚುಲಿ ಕ್ಲಾಸ್ ಪೋಪನಿರಲ್ಲ ನಮ್ಮ ಅನುಭವ ಇರೋಗೆ ಆ್ಯಕ್ಟಿಂಗ್ ಮಂತೆ ಬರ್ಪುನತ ಸೊ ಅಂಚಿಂದ ಪೂರ ಮನ್ಪೆ ನಿಕ್ಲೆಗೆ ಅಚೀವ್ ಮಲ್ಪಡಾಡಿತ್ತೆ ಈಸಿ ಪ್ಲಾಟ್ಫಾರ್ಮ್ ಸೋಷಿಯಲ್ ಮೀಡಿಯಾ ನಮ್ಮ ಸೋಷಿಯಲ್ ಮೀಡಿಯಾದಲ್ಲ ಕಂಟೆಂಟ್ ಇತ್ತು ನಾ ಬುಡ್ಲೆ ಇಲ್ಲಿ ಕ್ಲಿಪ್ಸಾ ರೀಲ್ಸಾ ಮಂದಿನ ಖಂಡಿತ ಒಂಜಿನ ಅವರಿಗೆ ತೂಪೇವೆ ನಿಕ್ಲೆ ಖಂಡಿತ ಅದು ಲೆಪ್ಪೆ ನಿಕ್ಲೆ ಒಂಜಿ ವೇದಿಕೆ ಹಾಪುಂಡು ಓಲ್ಪೋದು ನರಕಾತದು ಏನೇನ ಕೈಕರ ಬತ್ತೊಂದು ಏನೇನು ಸಾಂಗ್ಕೊಂದು ಖಂಡಿತ ಅದಲ್ಲ ಮಿತ್ತು ಬರೋದು ಮೂಲು ಬಕೆಟ್ ಬತ್ತನ ಅಗತ್ಯಜಿ ತುಳುನಾಡು ಈರೊಂದು ಎಡ್ಡೆ ರೀಲ್ಸ್ ಬಂದ ಬರೋ ಜನಕ್ಕೆ ರಪ್ಪ ಗುರ್ತಾ ಬತ್ತುವರು ಸೆಲೆಬ್ರಿಟಿ ಆಪರ್ ಇರಲ್ಲ ಇನ್ನು ರೀಸೆಂಟ್ ಒಂಜಿ ರೀಲ್ಸ್ ಎಲ್ಲ ಕಂಡ ಬಟ್ಟ ವೈರಲ್ ಆದ ಬಾಲೆನೋನ ಒಂಜಿ ಬಸ್ ಸ್ಟ್ಯಾಂಡ್ ಅವೇ ಬನ್ನಿ ಅಂದಂದು ಅವೇ ಜನಕ್ಕಳು ಇತ್ತೆ ಈರೊಂದು ಎಡ್ಡೆ ಕಂಟೆಂಟ್ ಕಾಮಿಡಿ ಕಂಟೆಂಟ್ ಜನಕ್ಲಿಗೆ ತಿಳಿಪೋಡಿತ್ತೆ ಹೆಂಗೆ ಓದಿತ್ತೆ ಬೇಕು ಆಲ್ಮೋಸ್ಟ್ ದೇವನ ಲೈಫ್ ಸಮಸ್ಯೆ ಮಾತ್ರೆಗಳು ಉಂಡನ ಈ ಮಾತ್ರೆಲ್ಲ ನಾಡ್ನು ಹಿಂಗೆ ತಿಳಿಪೇರು ರೀಸನ್ ಸೊ ಈರೊಂದು ಎಲ್ಲಿ ಎಡ್ಡೆ ಕಂಟೆಂಟ್ ಜನಕ್ಕೆ ತಿಳಿಪೋಣ ಖಂಡಿತ ಜನಕ್ಕೆ ಇರೇನು ನೋಟೆಡ್ ಬಂದ್ಪೇರು ಪತ್ತೇರು ಇರೇಗ ಒಂಜಿ ವೇದಿಕೆ ತನ್ನಷ್ಟಕ್ಕೆ ಇರೇಗ ಓಪನ್ ಹಾಕೋನು ಇದು ಎರಡಕ್ಕೆ ಏನು ಬಂದಂಡ ಸೀಕೆನ ಪ್ರಕಾರ ಬದುಕು ಪಂಡದಾದ ಈತ ಇರ್ನ ಜರ್ನಿದ ಪೂರ ಪಾತಿರಿಯ ಒಂತೆ ಮೋಟಿವೇಶನ್ ಪಾತಿರ್ಗ ಬದುಕು ಪಂಡವೇ ಎರ್ತೆ ಜಪ್ಪಿಲ್ಲ ಅಂತಾರತ ಕಷ್ಟ ಸುಖ ಅನುಭೂರಪ್ಪು ಅಂಚ ಒಂದು ನಮ್ಮ ಲೈಫ್ ಸಕ್ಸಸ್ ಆಡ ಒಂಜೆ ಲೈಫ್ ಬದುಕೊಡಲ್ಲ ಮನ್ಪಡ ಪ್ರಯತ್ನ ಬಂದ್ಪುನಪ್ಪೋಡು ಇರ್ನ ಪ್ರಯತ್ನ ಏಪುಂಬಿಟ್ಟ ಜಾರಿಪುನ ಬಗ್ಗೆ ಲೈಫ್ ಸಕ್ಸೀಡ್ ಆವ ಒಂದು ಪಯರ ಆಪುನ ನಮ್ಮ ಇಜ್ಜಿ ಎನ್ನ ಆಂಡು ಸೋತೆ ಉಂತು ನಾನು ಇರ್ನ ಲೈಫ್ ಮುಗಿಲಿ ಸೊ ಲೈಫ್ ಅನ್ಬಿಟ್ಟಿರ್ನ ಅನಿರೀಕ್ಷಿತ ತಿರುವೇಪುನ ಲೈಫ್ ಇತ್ತು ಇರ್ ಖುಷಿಟ್ಟು ಪೋನ್ ಪರ್ ಇತ್ತು ಎನ್ನ ಎಂತ ಇಟ್ಟಿಡ ಖುಷಿಟ್ಟು ಪಾತ್ರ ಬೊಕ್ಕದಾದ ನಿಂಗೆ ಗೊತ್ತು ಬಿಜತೆ ಸೊ ಪ್ರತಿಯೊಬ್ಬರ ಲೈಫ್ ಇಡ್ಲ ನೆಕ್ಸ್ಟ್ ಪಾಯಿಂಟ್ ನೆಕ್ಸ್ಟ್ ಸೆಕೆಂಡ್ ದಾದ ಬೇರೆ ಗೊತ್ತು ಉಪ್ಪುನಾಗ ಎಂಜಾಯ್ ಮನ್ಪ್ಲೆ ಹಾರ್ಡ್ ವರ್ಕ್ ಮನ್ಪ್ಲೆ ಲೈಫ್ ಹಾರ್ಡ್ ವರ್ಕ್ ಎನ್ನ ಲೈಫ್ ಯಾನ್ ಮೇನ್ ಹಿಂಗೆ ಕುಲ್ಲರಿಜ್ಜಿ ಹಿಂಗೆ ಟೈಮ್ ವೇಸ್ಟ್ ಮನ್ಪೇರಜ್ಜಿ ಪ್ರತಿ ಸಮಯ ನಂಗೆ ದಾದಾನ್ಲ ಬಂದಪ್ಪು ಏನು ವರ್ಕ್ ಮಂತೋ ಒಂದೇ
ದಾದಾನ ಒಂಜಿ ಎಫರ್ಟ್ ಪಡೋದು ಸೊ ಒಂಜಿ ರೀತಿ ಬೇತಲ್ಪ ನಮಕ್ ಅವು ಒಂಚಿನ ಸಾಧಿ ತೋಜಾವುದು ಇತ್ತ ಇನ್ನಿತ ಈ ಒಂಜಿ ಜರ್ನಿ ವಿಶೇಷವಾದ ಇರೆಗೊಂಜಿ 2 ನಿಮಿಷ ದಾದಾಂಡಲ ಇರ್ನ ಮನಸ್ತ ಪಾತೆರ ಪನೊಲಿ ಪಂದ ನಮ್ಮ ಇತ್ತಂಜಿ ಲಾಸ್ಟ್ ಗಟ್ಟಡುಲ್ಲ ನಮ್ಮ ಇಂಟರ್ವ್ಯೂದ ದಾದಾಂಡಲ ಪನೊಲಿ ಪಂದಂಡ ದಾದ ಪನ್ಪರ್ ಇರ್ನ ಮನಸ್ದ ಪಾತೆರ ಪನ್ ಮನಸ್ಸಿಡಿತ್ತೆ ತೂಂದು ಉಪ್ಪಾರ ಜಿನ ಕೆಲವರು ರೀಚ್ ಆನಾಗ ತೂಪಾರು ಲೈಫ್ ಕೆಲವರ ದಾದಾಪು ಅಂಡ ಈತ ಎನ್ನ ಬೇತೆ ಫೀಲ್ಡ್ ಎನ್ನ ಮಾತ ಫೀಲ್ಡ್ ಅನ್ನ ಆಫಿಷಿಯಲ್ ಆದಪ್ಪು ಡ್ರಾಮಾದಾದಪ್ಪು ಯಕ್ಷಗಾನಪ್ಪು ಕೆಲವು ಇನ್ಸಿಡೆಂಟ್ ಕೆಲವು ಸಂದರ್ಭಡು ಕೆಲವು ಸಮಯಡು ಏನಾರ್ದು ಕೆಲವರಿಗೆ ಬೇಜಾರಾದಪ್ಪುಂಡು ಯಾನ್ ಪನ್ನ ಪಾತೆರ ಆದಪ್ಪಡು ಯಾನ್ ನಡತಿನ ರೀತಿಡ್ ಬೇಜಾರಾದಪ್ಪು ಹರ್ಟ್ ಆದಪ್ಪು ಸೊ ಐಕ್ಯಾನ ಮಾತಾಡಲ್ಲ ಸಾರಿ ಕ್ಯಾನ ಅವ್ರವ್ರು ದಾದಾಪು ನಮಗಿಂತ ದೂರ ತುನಗ ಒಂಜಿ ಗುಡ್ಡ ತುನಗ ಒಂಜಿ ಸೈಡ್ ತುನಗ ಬೇತಂದೋಜು ಕೈ ತಲಪನಾಗ ಬೇತಂದೋಜು ಸೊ ಲೈಫಲ್ಲಿ ಅಂಚನೆ ಯಾನೊಂಜಿ ಬೇತೇನೆ ಸಮಸ್ಯೆ ಆತನ ಬೇತನ ಒಂಜಿ ಪರಿಸ್ಥಿತಿ ಕೆಲವು ವರ್ಡಿಂಗ್ಸ್ ಬಂದು ಆತನ ಕೆಲವು ಸಂಗತಿಲಾದಪ್ಪು ಸೊ ಅವೇನು ಮಾತ ಆದಿತ್ತಂಡ ಏರೆಗ್ಲ ಹೆಂಗೆ ಗೊತ್ತಿದ್ದಿ ಆತನ ಏನು ಕನ್ಫರ್ಮ್ ಅನ್ ಮಾತು ಆದಿತ್ತಂಡ ಏನು ಮಾತಾಡಲ್ಲ ಸಾರಿಗೆ ಏನು ಏನಾರ್ದು ಏರೆಗೆ ಮಾತ ಈ ಡೇ ಮುಟ್ಟ ಎನ್ನ ಲೈಫ್ ಎನ್ನ ಜರ್ನಿ ಏರೆಗೆ ಮಾತ ಏನಾರ್ದು ಬೇನೆ ಆತನ ಖಂಡಿತವಾದ್ಲ ಸಾರಿ ಕೇನ್ವೆ ಅಂಚನೆ ಯಾನಿನಿ ಕೆಲವರನ್ನ ಪುದರ ಬಂಡೆ ಏರ್ನ ಪುದರ ಪಂತಿ ಜನ ಎನ್ನ ಲೈಫ್ ಮಸ್ತ್ ಜನ ಬತ್ಬೋದು ಪೇರು ಹಿಂಗಲ್ಲ ಪುದರ ಖಂಡಿತವಾದ್ಲ ಕೆಲವರ ಮಿಸ್ ಆಪುಂಡು ಸಾಧ್ಯನಾತ್ ನೆನಪಂತ ಪಂತೇನು ಸೊ ಪನಂದೆ ಇತ್ತು ನಾ ಖಂಡಿತ ನಿಖಲ್ನ ಕೊಡುಗೆ ನಿಖಲ್ಕೋರ್ನ ಒಂಜಿ ಹಿಂಗೆ ಸಪೋರ್ಟ್ ಪ್ರೋತ್ಸಾಹದ ಇಡೇಮುಟ್ಟ ಆಯ್ತದ ಯಾನಿ ನಿಖಲ್ ಮಾತೆರ್ಕೋರ್ನ ಆಶೀರ್ವಾದ ಇಡೇಮುಟ್ಟ ಉಳ್ಳೆ ಸೊ ನಿಖಲ ಮಾತ್ರೆಗಳೇನು ಸೊಲ್ಮೆ ಸಂದವೆ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗಳ ಅಂಚನೆ ಕೂಡ ಒಂಜಿ ಪಾತೆರ ಸೊ ಈರೇಗ್ ಪನೋಡು ಸೊ ಎಕ್ಕಡೆ ಏನು ಪಾತೆರ ಒಂಜಿ ಪಾತೆರ ಬಂದಂದೆ ಲೈಫುಡು ಇರುಂದು ದಯ ಮಂತಾರೆ ಆ್ಯಕ್ಟಿಂಗ್ ದಯ ಬರ್ತಾರೆ ಅಂದು ಎನ್ನ ಮರ್ಲೆ ನೆಕ್ ತುಳುವಾಡು ಕೆನ್ನ ಒಂಜಿ ಅನಿಸು ಮರ್ಲೆ ಅಂದ್ರೆ ಸೂರಜ್ ಅನ್ನಿತ್ತ ಮರ್ಲೆ ಸೂರಜ್ ಅನ್ನಾಗಿತ್ತ ಕಾಸು ಇತ್ತು ಕೆಲವರು ಬಂದ್ರೆ ಕಾಸು ಯೂಟ್ಯೂಬ್ ಕಾಸು ಬರ್ಬೋದು ಕಾಸು ಬರ್ಪುಂಡು ಎತ್ತೋ ಬೇಲೆ ನನ್ನ ಮಲ್ಪರೆ ಕರೆಕ್ಟ್ ಐತೆ ಇರ್ನಲ್ಲ ಒಂಜಿ ಮರ್ಲೆ ಒಂದು ಫ್ಯಾಷನ್ ಇರಗಿ ಈ ಫೀಲ್ಡ್ ಟಚ್ ಉಪ್ಪೋಡು ಈ ಫೀಲ್ಡ್ಗೆ ಲಿಂಕ್ ಆದು ಪೋಡು ಎನ್ನಲಕ್ಕನೆ ಎಂಕಿತ ಈ ಬಣ್ಣದ ಬದಗೆ ಬಣ್ಣತೆ ಬಣ್ಣ ಬಂದ್ಬಿಡು ಹೆಂಗೆ ಬಿಡ್ರೆ ಜನ ಸೊ ಇರಗಿ ಈ ಫೀಲ್ಡ್ ಬಂದ್ಬಿಟ್ಟು ಸೊ ಈ ರೀತಿ ಇರ್ನ ಪ್ರಮೋಷನ್ ಆವಡು ಮೂವಿಗೆ ಸಪೋರ್ಟ್ ಇರ್ನ ಆತಿಗೆ ಸಪೋರ್ಟ್ ಬಂದೊಂದು ಪನ್ಮನಗಳು ಸಾರ ಫಾನೊಂದು ಪೇರು ಬಟ್ ಅವೇನು ಮಾತು ಬರೋದು ನೀವು ಅನ್ನ ಬೇಗನಗಳು ಸೇರಿದೊಂಜಿ ಬರೀ ಪೊರ್ಲುಡ್ತಲೆ ಮಂತ ಒಂದುಲ್ಲಾರು ಮಸ್ತ್ ಜನಕ್ಕೆ ಯೂಸ್ ಆಯ್ತು ನಾವೇನೇ ಇರಲ್ಲ ಪನ್ಪುಜಿಯರು ಇರ್ನ ಒಂಜಿ ಬರೇ ಅಂಚಿಂಚಾದ ಎಫೆಕ್ಟ್ ಅನ್ನ ಪೂರಲ್ಲ ಆಗಿದ್ದು ಇರಗ ಕಾಲ್ ಬರಲ್ಲ ಸಾತಾಪುಂಡು ಕಮೆಂಟ್ ಬರಲ್ಲ ಸಾತಾಪುಂಡು ಬಟ್ ಪ್ಲಸ್ ಏನ ಇರಲ್ಲ ಪನ್ಪೇರ ಕಮ್ಮಿ ಬಾರಿ ನೋದೇಟ್ 40 ಜನ ಬಂದ್ವಿ ಸೊ ಲೈಫೇ ಆಯ್ತು ಸುರ ಜನ ಇರ್ನ ಬೇಲೆ ನೀರು ಮಂತೊಂದು ಬಲೆ ಒಂಜೊಂದು ದಿನ ಓಡೆಗ ಪೋಪುಂಡು ನಮ್ಮೇನು ನಾ ಇಜ್ಜಿ ಎಂಕ್ ಬೇಜಾರಾಂಡ್ ಬುರ್ದುಲೆ ಪನ್ಪುನೆ ಪನೊಂದೆಪ್ಪಿ ಎಡ್ಡೆ ಮಂದಿನ ಪನ್ಪುನೆ ಏರ್ಲ ಪೂಜಿ ಒಂಜಿಂದ ಮಲ್ಲ ಮನ್ಪುನೆ ಸುಮಾರು ಜನಲ್ಲಿ ಸೊ ಲೈಫ್ ಎಡ್ಡೆ ಬೇಲೆ ಅಂತಂದ್ರೆ ಹೆಂಗೆ ಕನಿಸು ದಯಪಣೆ ಏನು ತೂಪೇದೆ ಹೆಂಗೆ ಗೊತ್ತು ನಿಕ್ಕಳು 2 ಜನ ಮೆಗೆ ಸೇರಿ ಎಡ್ಡೆ ಬೇಲೆ ಅನ್ಪಾರು ತುಳು ಭಾಷೆಗೆ ಬರೋದು ನಿಕ್ಕುಲ್ಲ ಕೊಡುಗೆ ಕೊರೊಂದುಲ್ಲಾರು ಸೊ ತುಳು ಭಾಷೆಗೆ ಇನ್ನಿಕ್ಕೆ ಮಸ್ತ್ ಜನ ಬೈರಸ್ ಬಾಡೊಂದು ತುಳು ಹೊರಟ ತುಳು ಭಾಷೆ ಪೊಕ್ಕಳ ಯಾಮನ್ಪ ಯಾನು ಹೆಂಗೆ ತುಳು ಭಾಷೆದ ಅಭಿಮಾನ ಏನು ಅಂಚದ ಅವೇನು ಬಿಲ್ಡಪ್ ಒಂದೊಂದು ಪೂಜೆ ಹೆಂಗೆ ತುಳು ಭಾಷೆ ಹೆಂಗೆ ತುಳು ಯಾನು ಈತನೇ ಬಂದ ಕಾರ್ಯಕ್ರಮ ತುಳುವೆ ಅನ್ನ ಹೆಂಗೆ ಮನ ಕನ್ನಡ ಹೆಂಗೆ ಬರೆಯ ಪೂರ ಕಾರ್ಯಕ್ರಮ ಆಲ್ಮೋಸ್ಟ್ ತುಳುವೆ ಅಂದೆ ಪ್ರಸಂಗ ಬರೆದಿನಿ ತುಳು ಯಕ್ಷಗಾನ ತುಳು ನಾಟಕ ತುಳು ಪದ್ಯ ಬರೆದಿನಿ ತುಳು ಪೂರ ತುಳುಟೇ ಬಂದಿನಿ ಅಪ್ಪ ತುಳು ತಪ್ಪಿಮಾನ ಹೆಂಗೆ ಕಾರ್ಯಕ್ರಮಲ್ಲಿ ಹಿಂಗೆ ಕನ್ನಡ ಮನ್ಪೇರಲ್ಯಾ ಬೇತ ಭಾಷೆ ನೆನಪಲ್ಲ ಏನು ತುಳುಟೇ ಕಾರ್ಯಕ್ರಮ ಎನ್ನ ಪ್ರತಿ ಕಾರ್ಯಕ್ರಮ ರಿಯಾಲಿಟಿ ಶೋಲ್ ಆದಪ್ಪು ಏನು ತುಳುಟೇ ಮನ್ಬೋದು ಈತ ಈರ್ಲ ಇರಕ್ಕೆ ಮನ್ಪುಣ ಬೇತ ಆಪ್ಷನ್ ಸುಮಾರು ಈ ತುಳುನಾಡು ಬಂದು ಬ್ಯಾಂಗ್ಳೂರು ಬಂದು ಇರಕ್ಕೆ ದಾಲ ಅನ್ಪೇರಲ್ಲ ನಮಕೊಂಜಿ ನಮ್ಮ ಭಾಷೆ ಮೇಲೆ ಅಭಿಮಾನ ಉಂಡಿ ಪನ್ಪುಜಿ ಗೊತ್ತಾನೆ ಪನ್ಪುನೆ ಇರ್ಬಣ ದಾಲ ಮಲ್ಪಂದೆ ಪಬ್ಲಿಸಿಟಿ ಬರ್ತೀನಿ ಅನ್ ತುಳು ಹೊರಟ ಮಂತೆ ತುಳು ಭಾಷೆ ಪಕ್ಕಡೆ ಬಂದ್ಬನು ತುಳು ಭಾಷೆಗೆ ಹೊಡೆದು ಮಾತೆಲ್ಲ ಪುಣೆಂದಿಲ್ಲ ಮಸ್ತ್ ಜನ ಅಕ್ಕಳು ಪಬ್ಲಿಸಿಟಿ ಬೇಕು ನಿಜವಾದ ಪಾತೆರ್ನಲ್ಲವೇನು ಪ್ರಚಾರನೇ ನಿಜವಾದ ತುಳು ಭಾಷೆ ತುಳು ಭಾಷೆ ಕಲಾವಿದರು ಇಂಜಿನ ಸಿನಿಮಾ ಈರು ಮುಟ್ಟದ ಸೊ ತುಳು ಭಾಷೆ ಕೊಡುಗೆ ಇರ್ನಲ್ಲ ತುಳು ಭಾಷೆಗೆ ಈರ್ಲ ಗೊತ್ತಿ ಜನ ಈರು ಕೊಡುಗೆ ಬರೋಲ್ಲ ಮಲ್ಲ ಎಲ್ಲಿಯತ್ತು ಮಲ್ಲ ದೇವನ ತುಳು ಸಿನಿಮಾ ಒಂದುಂಡು ತುಳು ಇಂಚ ಕಲಾವಿದರು 4 ಜನ ಗೊತ್ತ ನಾವು ತುಳುಲ ಎಲ್ಲಿಯ ವಿಷಯ ರೀಚ್ ಆಗ್ಬಿಡುತ್ತೆ ಸೊ ತುಳು ಭಾಷೆಗೆ ಇರ್ನ ರೀತಿ ನೀರು ಕೊರ್ಪುನ ಕೊಡುಗೆ ಸೊ ನಿಕ್ಕಲ್ನ ಈ ಬೇಲೆಗೆ ಮಸ್ತ್ ಥ್ಯಾಂಕ್ಸ್ ಬಂತು ಸೊ ಖುಷಿ ಆಗ್ನ ಆಲ್ ದ ಬೆಸ್ಟ್ ನಲ್ಲ ಮಲ್ಲ ಬೇಲೆ ಆಶೀರ್ವಾದ ಸೊ ಅಂಚನೆ ತುಳುನಾಡದ ಮಾತ್ರ ವೀಕ್ಷಕರೆಗಳ ಸೊಲ್ಮೆ ಸಂದವೆ ಏನು ಕೆಲವು ಪನ್ನ ವಿಷಯ ಕೆಲವರಿಗೆ ಬೇಜಾರದು ಪೈಕ್ಲಾ ಬನ್ಪೇನೆ ಏನು ಅನಿಸಿಕೆನ ಬನ್ನಿ ಮೇರೆ ಬಂತಿರು ಓಪನ್ ಬನ್ನಿ ಬಟ್ ಇನ್ನು ಏನು ಹೆಚ್ಚು ತಿಳಿಪೋರ ಒಂದು ಎನ್ನೆ ಬಟ್ ಹೆಂಗೆ ವಿಷಯ ಪೂರ ಪಾತಿರ್ನಾಗ ಹೆಂಗೆ ಅವು ಸೀರಿಯಸ್ ವಿಷಯ ನನ್ನ ಲೈಫಿಗೆ ಕನೆಕ್ಟ್ ಆಯ್ನ ವಿಷಯ ಇರ್ದವ್ರೆ ಎಂತ ಎಂಕನ ಪ್ರಶ್ನೆ ಎಲ್ಲ ಎಂಚ ಅಂದ ಪನ್ನಾಗ ಸೀಕೆನ ಕಾಮಿಡಿನ ಪೂರ ಕಡೆಲ್ಲ ಕಾಮಿಡಿ ದೂತಾರೆ ಬಟ್ ಸೀರಿಯಸ್ ವಿಷಯ ಸೀಕಿ ನಿಮ್ಮ ಪಾತಿರ್ತೀನಿ ಏನೇ ದೂತಿಸಿ ಕರೆಕ್ಟ್ ಏತೋ ವಿಷಯ ಇತ್ತು ಇರ್ ಪಂಡರ್ ಏನು ಮಸ್ತ್ ಇಂಟರ್ವ್ಯೂ ಕೊರ್ದಿಪ್ಪಾರ ಅಣ್ಣ ನೆಟ್ಟು ಏತೋ ಕೆಲವು ಉಲೈದ ವಿಷಯ ಎಲ್ಲ ಪೂರ ಬತ್ತ ಖಂಡಿತ ಲೈಫ್ ಈ ಜಂಗ್ ಖುಷಿ ಅಂದ ಗೊತ್ತಿಲ್ಲ ಯಾನು ಆಲ್ಮೋಸ್ಟ್ ಹೆಚ್ಚು ಏನು ಪಾತಿನ ಕುಸಲ ಮರಗಟೋ ನೆಪ್ಪೆ ಬಟ್ ಇನ್ನು ಹೆಂಗೆ ಸೀರಿಯಸ್ ಅದು ಎನ್ನ ಕೆಲವರಿಗೆ ಟ್ಯಾಂಕ್ಸ್ ಪಂಡ್ರೆ ಕೆಲವೊಂದು ಇನ್ಸಿಡೆಂಟ್ ಎನ್ನ ಪಪ್ಪಮ್ಮನ ಬಗ್ಗೆ ಹೆಂಗೆ ಮೇನ್ ಹೆಂಗೆ ಬಂದ್ರೆ ಬೋಡಿ ಇತ್ತು ಹಿಂಗೆ ಖುಷಿ ಅವನು ಪಂಡ್ರೆ ಎನ್ನ ಪಪ್ಪಮ್ಮ ಹೆಂಗೆ ಸ್ಟ್ರಗಲ್ ಬಂದಿದ್ದಾರೆ ಸೊ ಭವಾನಿ ಬೊಕ್ಕ ಕೃಷ್ಣದೇನ ಪಪ್ಪಲಮ್ಮನ ಬುದಾರೆ ಸೊ ಬುದರಪ್ಪ ನೋಡು
ಅಕ್ಕಲು ಏನು ಮಲ್ಲ ಹೆಚ್ಚಿವಾರ ಅಕ್ಕಲು ದೇಪಂಡ ಯಾನಿ ನೀ ಮುಲ್ಪಂತರ ಕಾರಣ ಅಕ್ಕಲು ಐತೆ ಸೊ ಅಕ್ಕಲು ಎಂಕ ತೂಪಾಯಿನ ಸಾದಿ ಅಕ್ಕಲು ಕಲ್ಪಾಯಿನ ವಿದ್ಯೆ ಸೊ ಇನಿಕ್ ಯಾನಿತ್ತ ಈರೆಗ್ ಎಂದ ಏರ್ಪದನ ಎಡ್ಡೆ ಪಾತಿರು ಎನ್ ನಮ್ಮ ಕಲ್ಪಾಯಿನ ಸಂಸ್ಕೃತಿಯನ್ನ ಗೊತ್ತಾನೆ ಏನು ಏರೆಗ್ಲ ತತ್ ನಿರ್ದು ನಮ್ಮ ಕ್ರೆಡಿಟ್ಸ್ ಬೇತೆ ಏರೆಗ್ಲ ಗೋರಲ್ಲ ಅನ್ನ ಫಸ್ಟ್ ಕ್ರೆಡಿಟ್ಸ್ ಏಪಲ ಇಲ್ಲ ಎನ್ನ ಲೈಫ್ ಡೇನ್ ಇಂಜಿನ ಸಕ್ಸಸ್ ಯಾನ್ ಪಾತ್ರ 4 ಜನಕ್ಕೆ ಇಷ್ಟ ಓಡೋಣ ಐಕೆನ್ನ ಪುಪ್ಪಮ್ಮ ಕಲ್ಪನೆ ಸುಸಂಸ್ಕೃತ ಜೀವನ ಎನ್ನ ಇಲ್ಲಾಡಿ ಎಂಕ ಎಡ್ಡೆ ಎಂಕ 3 ಜನಕ್ಲ ಜೋಕ್ಲೆಗೆ ಎನ್ನ ಮಿಗ್ದಿಗೆ ಎಂಕ್ಲೆಂಕ್ಲೆಂಗೆ ಎಡ್ಡೆ ಸಂಸ್ಕೃತಿ ಕೊಡ್ತೀರಿ ಎಂಕ್ಲು ಪಂಡದ ಇಲ್ಲಾಡಿ ಪಿದೇ ಬಾರ ಹೊಡೆದಿದ್ದೀರಿ ಪೂಡಿನಿತ್ತೀರಿ ಅವಲ್ಲ ಆಲಾಪೀರಿ ಸೊ ಆಕಲ್ ನಾವು ಒಂಜಿ ನೆಟ್ಟು ಎಂಕ್ಲೊಂಜಿ ಸಂಸ್ಕೃತ ನಾಗರಿಕರ ಅದು ಬದುಕೊಂದಿಲ್ಲ ಒಂಜಿ ಪೊರ್ಲುದ ಜೀವನ ಸ್ಟ್ಯಾಂಡರ್ಡ್ ಜೀವನ ಎನ್ನ ಪಪ್ಪಮ್ಮಗ ಅಕ್ಕಲು ಬಂಗಾಡಿತ್ತೀರಿ ಬಟ್ ಎಂಕ್ಲು ಇನ್ನು ಖುಷಿಟುಲ್ಲ ಎಂಕ್ಲು ಈತ ಹ್ಯಾಪಿಟುಲ್ಲ ಎಂಕ್ಲು ದಲ 2 ಕಾಸು ಮಾತಲ್ಲ ನಾವು ಈ ಕಾರಣ ಅಕ್ಕಲು ಸೊ ಬೀಡಿಗಾಟದು ಖಂಡಿತ ಒಲ್ಲೊಲ್ ಬಂಗವತ್ತಿ ನನ್ನ ಪಪ್ಪಮ್ಮ ಸೊ ಎಸ್ ಈತು ಪೊರ್ತು ನಿಕುಲು ಪ್ರಶಾಂತ್ ಸಿ ಕೆಮೆರ್ನ ಲೈಫ್ ಜರ್ನಿದ ಕತೆಕ್ಲೇನು ಕೇಂಡರು ಖಂಡಿತವಾದಲ ನಿಕ್ಲಿಗೆ ಖುಷಿ ಅದೀಪುಂದೇನವೆ ಅಣ್ಣ ಎಂಗನ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ಸ್ಪೆಷಲ್ ಇರಿಗೆ ಥ್ಯಾಂಕ್ಸ್ ಅಂಚೆನೆ ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾದ ಕುಡ್ಲದ ಪರಿಶುದ್ಧ ಗಾಣದ ಎಣ್ಣೆದ ಕುಲು ಪ್ರಶಾಂತ್ ಸಿ ಕೆ ಬರಂದುರ್ಲಿರಂದು ಪನ್ನಾಗ ಒಂಜಿ ವಿಶೇಷವಾಯಿನಂಚಿನ ಗಿಫ್ಟ್ ನಿರೆಗು ಕೊರ್ದು ಗಡಪುರ್ದೇರು ಇರೇ ಖಂಡಿತವಾದಲು ಖುಷಿಯಾವು ಇಷ್ಟ ಆവുಂದೆನ್ನುವೆ ಶುದ್ಧ ತಾರದ ಎಣ್ಣೆ ಓಕೆ ಥ್ಯಾಂಕ್ ಯು ಅವು ಅಕಲ್ನ ಕಾನ್ಸೆಪ್ಟ್ ಹೆಂಚಿನ ಅಂದ ಬಂದಾಗ ಅಕುಲು 2 ಜನ ಫ್ರೆಂಡ್ಸ್ ನಕುಲು ಇಂಜಿನಿಯರಿಂಗ್ ಕಲ್ತಿದ್ದಾನೆ ಫ್ರೆಂಡ್ಸ್ ನಕುಲು ಸೇರಿದು ಒಂಜಿ ಗಾಣದ ಎಣ್ಣದ ಬಿಸ್ನೆಸ್ ಪಾರ್ತೀರಿ ಆರೋಗ್ಯ ಒರಿಯನ ಜೀವನಕ್ಕೆ ಮಸ್ತ್ ಇಂಪಾರ್ಟೆಂಟ್ ಇತ್ತ ಇರು ದಾದ ಒಂಜಿ ವಸ್ತು ತಿನ್ನೊಂದುಲ್ಲರ ಬಂದಲ್ಲ ಪ್ರತಿ ಒಂಜಿ ಎಟ್ಲೆ ಕೆಮಿಕಲ್ ಉಂಡು ಅಣ್ಣ ಮೊಕಲ್ನ ಅಂಗಡಿ ಇಟ್ಟು ಸೇಲ್ ಮನ್ಪುನ ಒಯ್ಯ ವಸ್ತು ಉಡ್ಲ ಒಯ್ಯ ರೀತಿ ಕೆಮಿಕಲ್ ಇಜ್ಜಿ ಒಂದು ಶುದ್ಧ ರಾ ಹನಿ ಜೇನು ತುಪ್ಪ ಅಂಚೆನೆ ಇರೇಗ ಒಂಜಿ ಸ್ಪೆಷಲ್ ಅದು ಆರ್ಗ್ಯಾನಿಕ್ ಕೆಲವು ಐಟಮ್ ಬರೋದಲ್ಲಿ ಸ್ಪೆಷಲ್ ಆಲ್ಮಂಡ್ ಆಯಿಲ್ ಓಕೆ ಥ್ಯಾಂಕ್ ಯು ಒಂದು ಪರಿಶುದ್ಧ ಆಯಿಲ್ ದಕ್ಕಲು ಇನಿ ನಮಕ್ ಸ್ಪೆಷಲ್ ಅದು ಒಂಜಿ ಸ್ಪಾನ್ಸರ್ ಮಂದಿನ ಅಂಚಿನ ಗಿಫ್ಟ್ ಪರಿಶುದ್ಧದ ಕುಲು ಪರಿಶುದ್ಧ ಮನಸ್ಸು ಒಂಜಿ ಎಂಕ್ ಒಂಜಿ ಎಡೆಡ್ ಐಟಮ್ಸ್ ಕೊಡ್ತಾರೆ ಆರೋಗ್ಯವಾದ ಪಡ ಹೆಲ್ತಿ ಅದು ಪಡ್ದು ಸೊ ತುಲೆ ಏನು ಮಾತಾಡ್ತಾರೆ ನಿಕ್ಕುಲ ಉಪಯೋಗ ಅನ್ಪ್ಲೆ ಮೇರೆ ಪನ್ನಾಗ ಎಂಕ್ಲ ಗೊತ್ತಾಪುಂಡು ತೂನ ಗೊತ್ತಾಪುಂಡು ಇದು ಫ್ಯೂರ್ ಉಂಡೊಂದು ಸೊ ನಿಕ್ಕಲು ಯೂಸ್ ಅನ್ಪ್ಲೆ ಸಂಚೆ ನನ್ನ ಎಲ್ಲಿ ರಿಕ್ವೆಸ್ಟ್ ನೆಟ್ ಸೊ ಈ ಕಾರ್ಯಕ್ರಮ ಇತ್ತು ತೊಂದು ಪರ್ ನಿಕ್ಕಲು ಪರಿಶುದ್ಧ ಕೊರಿಯರು ಸೊ ತುಲೆ ಮಕ್ಕಳು ಒಂದು ಎಡ್ಡೆ ಪ್ರಯತ್ನ ಮತ್ತು ಕಾರ್ಯಕ್ರಮ ಕೊಡೋದು ಸೊ ಸೋಷಿಯಲ್ ಮೀಡಿಯಾ ಒಂದು ನೆಕ್ಕಡೆ ಪಂಡು ಏತ್ ಸ್ಪೀಡ್ ಅದು ನಮಗೆ ರೀಚ್ ಆಗ್ಬೋದು ಸೊ ಇಂಜನೆ ಬೇತೆ ಬೇತೆ ಪ್ರಾಡಕ್ಟ್ ದಕ್ಕುಲ್ಲ ಮಕ್ಕಳೇ ರೀಚ್ ಅನ್ನ ಖಂಡಿತ ನಿಕ್ಲೆಗೆ ಲೈಟ್ ಪ್ಲಸ್ ಆಗಿದೆ ನಮಗೆ ಆಲ್ಮೋಸ್ಟ್ ಇಡೀ ಒಲ್ತೊಲ್ತಾ ಕಲಿಯೋದಕ್ಕಂತ ಪಾತಿರೋದಾವೆ ಸೊ ಆಲ್ಮೋಸ್ಟ್ ಈಗ ಪ್ರಾಡಕ್ಟ್ ರೀಚ್ ಮಾಡಿ ರೆಡ್ ಪ್ಲಾಟ್ಫಾರ್ಮ್ ಆಗಲ್ಲ ಬೊಂಬಾಟ್ ಸಿನಿಮಾ ಹತ್ರ ಸೊ ಮಕ್ಕಳೇನು ಕಾಂಟ್ಯಾಕ್ಟ್ ಆಗಲಿ ಸೊ ಕಾಂಟ್ಯಾಕ್ಟ್ ನಂಬರ್ ಪ್ರತಿ ತುಪ್ಪು ನಿಗಲ್ಲ ಡಿಸ್ಕ್ರಿಪ್ಷನ್ ಪಾಡಿರಿ ಸೊ ಟ್ರೈ ಮನ್ಪ್ಲೆ ಇಂಚಿಂದ ಪ್ರತಿಭೆಗೆ ನಮ್ಮ ಸಹಕಾರ ಅನ್ಪದೆ ಅವನಿಗೆ ತುಳು ಭಾಷೆ ಕಡೆ ಮನಕ್ಕೆ ಬಾರಿ ಮಲ್ಲ ಕೊಡುಗೆ ಹೊಂದಲೇರಿ ತುಳು ಭಾಷೆದಾಗ ಬೋಡೋದು ತುಳುವೇರು ಮನ್ಕೊಂಡು ಪ್ರಯತ್ನ ನಮ್ಮ ತುಳುವೇರು ಮಲ್ಲ ಬಿಸ್ನೆಸ್ ಮನ್ನಗಳು ಬರೋಲ್ಲೇರು ಮಲ್ಲ ಕಂಪನಿಗಳು ನಿಕ್ಕಳು ಸಪೋರ್ಟ್ ಮಾಡ್ಪ್ಲೆ ಇಂಚಿಂದ ಪ್ರತಿಭೆಗೆ ಮಲ್ಲ ವೇದಿಕೆ ನಮ್ಮಲ್ಲ ಕಲ್ಪಿಸೋದು ಕೊರಕ ಮಲ್ಲ ರೀಚ್ ಆಗ್ಲಕ್ಕ ನಮ್ಮಲ್ಲ ಮಾಡ್ಬೇಕು ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಅಣ್ಣ ಈಗ ಕಾರ್ಯಕ್ರಮ ಬತ್ತಿನಾಗ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ನಂದು ಈಗ ಕೊಡ್ತಿನ ಪ್ರಾಡಕ್ಟ್ದ ಇಂಪಾರ್ಟೆನ್ಸ್ ಎಂಜಿನಂದು ಬಂದಾಗ ಆರೋಗ್ಯವಾದ ವಸ್ತುಲೇನು ತಿನ್ನಲೆ ಆರೋಗ್ಯವಾದ ಪುಲೆ ಪರಿಶುದ್ಧದ ಪ್ರಾಡಕ್ಟ್ಲೇನು ಯೂಸ್ ಮನ್ಪುಲೆ ಪನ್ನಂದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ಸೊಲ್ ಮೇಲೆ ಅಣ್ಣ ಥ್ಯಾಂಕ್ ಯು ಸೊ ಮಚ್ ಇರಲ್ಲ ಥ್ಯಾಂಕ್ ಯು ಸೊ ಮಚ್ ಏನು ನಂಚಿನ ಎಲ್ಲಿಯ ಕಲಾವಿದನ ಕೊಡ್ತಾ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು